ಒಂಜೇರು ಅಂದ್ರೆ 1000 ಸೀಮೆ ಅಂತ ಪಣಪಣೆ ಅಂದ್ರೆ 21 ಗ್ರಾಮಗೆ ಪುಸ್ತಕಗಳು 21 ಗ್ರಾಮಗ ಸೀಮೆ ಅಲ್ಲ 12 ಗ್ರಾಮಗ ಮಾಗನೆ ಲೆಪ್ಪಣೆ ಅಪ್ಪ ಅವಿಲ 10 ಮಾಗನಡೆ ಉಳ್ಳಾಯಿನ ಸಮಸ್ಯೆಲ್ಲ ಆಗ್ತದೆ ಏನ ಕೊರ್ಪುನ ವಸ್ತು ವ್ಯತ್ಯಾಸ ಅപ്പൊ ಆ ದೈವ ಏನನ್ನು ಜೋರು ಅಂತಾನೆ ದೈವನೇ ಏನ್ ಮಾಡ್ತೀವಿ ದೈವ ಜೋರು ಮಾಡ್ಪ ಅಂದ್ರೆ ದೈವ ಕಟ್ನ ವ್ಯಕ್ತಿ ಹೆಂಗ ಜೋರು ಅಂತಾನೆ ಪತ್ತೆ ಅಂತ ನಡುಟ್ಟೆ ಹೆಂಗೈತೆ ಬೇಜಾರು ಹಚ್ಚಿ ದಾಯ ಬೇಜಾರು ನಮ್ಮ ಎಂಕು ಗೊತ್ತುಂಡು ಯಾನ ದೈವ ದೇವರ ಬೇತೆ ಅಧಿಕಾರ ಎಂಕಿಜ್ಜಿ ಅಕ್ಲು ಸರಿ ಸಾದಿರಿ ಕೊಡುತ್ತೇ ಇರಂದ ಆ ಸಾರಿ ಕೊಂಡೇ ನೆಟ್ಟು ಎಂಕ್ಲ ಸೃಷ್ಟಿ ಆತ ಎಂಕ್ಲಗಿ ಸಂದು ಬರ್ತಾನೆ ಇದ್ದಿನ ಈ ದೈವ ದೇವರ ಬುಡ್ದು ಬೇತನೆ పోతాತೆ ಅಕ್ಕಲಿನ ಎಡ್ಡೆ ಪುಡ ಇಂಕ್ಲ ದೈವ ದೇವರ ಆರಾಧನಾ ಒಳ್ತಿನೆಟ್ಟು ಆ ಸತ್ಯ ಧರ್ಮ ಒಳ್ತಿನೆಟ್ಟು ಇಂಕ್ಲ ಆರಾಧನಾ ಮಾಡ್ಪ ಇಂಕ್ಲೆ ನಂದು ದುಮ್ಮು ಕೊಂಡು ನಮ್ಮ ಮನಸ್ಸು ಇಂಕ್ಲೆಗೆ ಉಂಡು ಅಕ್ಕಲು ತಪ್ಪು ಸಾದಿ ಓದಿತ್ತೇರನಾಂಡ ಇದು ಪೋತು ಅಂತ ಅಲ್ಪನೇ ಉಂಟುದು ನನಗಾಯಿಲ ಸಮೇತ ಅಡತೆ ಪೋತು ಅನ್ಪೇರು ಅಪ್ಪ ಇಂಕ್ಲ ಪುಟ್ಟಣ ವಿಧಿ ಪುಟ್ಟದನ್ನತ್ ಆ ವಿಧಿ ನಿರ್ಣಯ ಮಾಡ್ಪಣೆ ಇಂಚ ಪೋಂದಲ್ಲ ಎನ್ನ ಸಾಧಿ ಸ್ಪಷ್ಟವಾಯಿನ ಏನ ದೇವರ ಚಾಕರಿ ಪೋನಗಳ ಅಂಚ ನಾನು ಏನ ಚಾಕರಿ ಪೋನಾಗ ಏನ ಅಲ್ಪ ಗುರಿಕಾರನಾಗ ಪೋನದು ಎಂಕಿ ಜಪ್ಪಿರ 5 ಸ್ಟಾರ್ ಅನ್ನೋದು ಅಲ ಬೋರ್ಚಿ ಎಂಕಿ ಜಪ್ಪಿರ ಪಾಜೆ ಇತ್ತನ ಯಾರು ಏನ ದೈವದ ಕೊಡಿ ಅಡಿತ ನಾಟು ಯಾನ್ ಜಪ್ಪ ಕೊಡಿ ಅಡಿತ ಕರೆಕ್ಟ್ ಇಂಕಿ ಯಾರು ಗುಂಡರ ಬರಿಟಿ అని చెప్ప ధర్మం చెప్పింది చెప్పని ఆగేది అని చెప్ప దానికి ఇంకా అప్పైన ఆశ్రయ ಯಾನ ದೈವದ ಚಾಕ್ರಿಮ ಆ ದೈವ ಅಪ್ಪೇನ ಆಶ್ರಯ ಜೋಕುಲು ಓಳಿತ್ತನದಾಡಿ ಐದು ಮೇಲೆ ಇಂಕ ಬೇತೆ ಓಡ್ಸಿ ಏನಲ್ಪ ಜಿಪ್ಪೇನ ಮುಖ್ಯನ ತಿನ್ಪುನ ಉಪಹಾರ ಅಂಚನ ಇಂಕ ಬೇತದಲ್ಲ ದೋಸೆ ಗೀಸ ಅವ್ರನ್ನ ಯಾನ್ ಪನ್ಪುಜಿ ಒಣಪು ದೋಸೆ ಅಂತ ತಿನ್ಪುಜಿ ಯಾನ್ ತಿನ್ಪುನಿಗೆ ಫಲವಸ್ತ ಹಾಪುನು ಅರ್ಧ ಹಾಪುನು ಅವತ್ತನ ಸಜ್ಜಿಗೆ ಈತ ತಂದು ಇಂಕ ಬೇತದಾಲ ಬೋರ್ಚಿ ಏನ್ ಬೇತದಾಲ ತಿನ್ಪುಜಿ ಯಾನ ಬಣ್ಣಾಗ ಎನ್ನ ಬ್ಯಾಗಡಿ ಮೂಜಿ ಸೆಟ್ ಮುಂಡುಲ ಮೂಜಿ ಬೈರಸಲ ಇತ್ತು ಒಂದ್ ಚಾಕರಿ ಪೋನಾಗ ಅವೇ ಇಂಕ ತೆಗೆದು ಬಂದಾಗಲ್ಲ ಇಂಕ ಒಂಜಿ ಪೋನ್ ಪ್ರತಿ ಚಾಕರಿ ಪೋನ ಕೊಂಚ ಮುಂಡು ಕೊಡು ಯಾನಕ್ಕೆ ಏನು ದಾಂಡ ಎನ್ನ ಮಡಿ ವಸ್ತ್ರ ಏನ ಮಡಿ ವಸ್ತ್ರ ಚಾಕರಿ ಯಾನ ಅರ್ಧನ ಕೊಂಟಡು ಏನ ಚಾಕರಿ ಮಾಡ್ಬೋದು ಅಪ್ಪ ಯಾನ ಅರ್ಧನ ಎನ್ನ ಇಲ್ಲಲೆ ಇಂಕ ಅಮ್ಮ ಅರ್ಧ ಕೊರ್ಪೇರು ವಸ್ತುವಿನ ಪತ್ತ ಬರ್ಪ ಅಲ್ಪ ಪಾಡುಜಿ ಕೆಲವದಕ್ಕೆ ನನಗೆ ಏನುಜಿ ಕೆಲವದಕ್ಕೆ ನಿಂಗೆ ಕೊರ್ಪೇರು ನಿಂಗೆ ಪತ್ತ ಬರ್ಪ ಅವಳು ಪಾಡುಜ ಅವಳು ಅರ್ಧ ನಿಂಗೆ ಸುತ್ತಿಯರ್ನೇ ಅವ ಅಲ್ಪ ಅರ್ಧ ಸುತ್ತೋಡು ಇಲ್ಲಗೆ ಕಾಣೋಡ ಮುಖ ದೈವದ ಕುಂಟುನ ಅಂತೇನೆ ಸೋಪುಡು ಅರ್ಧನ ಹತ್ತಕ್ಕೆ ನಿಜವಾದ ನೊರಕ್ಕಾಯ್ಡು ಅರ್ಧೋಡು ಶಾಸ್ತ್ರ ನೊರಕಾಯ್ಡೆ ಅದ್ರ ಇಂಕ್ಲೆ ಮುಳು ಮರ ಉಂಡು ನೊರಕಾಯ್ದ ಮಲ್ಲ ಮರನೇ ಉಂಡು ನೊರಕಾಯ್ದ ಅರ್ಧನೂ ಶಾಸ್ತ್ರ ಸೋಪುಡು ಅರ್ಧ ಕುಂಟ ಅರ್ಧ ಅನ್ನೋ ಶಾಸ್ತ್ರ ನನ್ನ ಮಡಿ ವಸ್ತ್ರ ನಮ್ಮನೆ ಮಡಿ ವಸ್ತ್ರ ದುಂಬುದಕ್ಲೇ ಮನೊಂದುಲಾಯನೆ ಮಡಿ ವಸ್ತ್ರ ಪ್ರಾಮುಖ್ಯತೆ ಉಂಟು ನಾನು ನೊರಕಾಯ್ದ ದೇವರನ್ನ ಮುಗ ಮೂರ್ತಿಗಳನ್ನ ಪೂರ ದಿಕ್ಕೊಂಡಿದ್ದಾನೆ ವಿಶ್ವಕರ್ಮ ದಿಕ್ಕುನೇ ಇಟ್ಟು ನನ್ನ ಅಕ್ಲಿಗೆ ಆ ಸತ್ಯ ಗೊತ್ತುಂಡು ಅಕ್ಲಿಗೆ ನಿಕ್ಕ ತತ್ತೀಜಿ ನಿಯಮನಿಷ್ಠೆ ಪೋಂದುಲ್ಲೇರು ಅಕ್ಲಿಗೆ ಒಂಜಿ ದಾಂಡ ವಿಶ್ವಕರ್ಮಗಳ ನೆಕ್ಕ ದೈವದ ಮುಗ ದಿಕ್ಕೆರ ಬರ್ಕೊಂಡು ದೆಕ್ಕೊಡು ನಾನು ಇಂಕ್ಲು ಉಳ್ಳಾದಿ ದೆಕ್ಕೊಂತು ಕೊರಡು ಕೆಲವು ದಿಕ್ಕರು ಬ್ರಾಹ್ಮಣರು ಕೊಂತು ಕೊರ್ಪೇರು ಅದಕ್ಕೆ ಒಂಜಿ ಗುಂಡಗ ಬೊಗ್ಗೆರ ಬ್ರಾಹ್ಮಣರು ಇಪ್ಪೇರು ಅದಕ್ಕೆ ಕಂತು ಕೊರ್ಪೇರು ಕೆಲವು ದಿಕ್ಕ ಇಂಕ್ಲೇದು ಅನ್ಪೇರು ಇಂಕ್ಲ ಇದೇ ಕೊರ್ಲೇನು ಅಪ್ಪ ಇಂಕ್ಲದು ಬುಲ್ಪುಗೆ ಪೋಡ ಹಾಪುನು ಇಂಕ್ಲ ಮೀಯಡ ಹಾಪುನು ಮೂದಪ್ಪ ರೆಡಿ ಆದಂಥದ್ದು ಅಕ್ಲಿನ ಕ್ರಮ ಪ್ರಕಾರ ಆಯ್ನಕ ಪೀರಾಪಸ ದಿಯೋಡು ಶುದ್ಧಾಚಾರ ಅಂದ ಪನ್ಪುಣ ಎಂಕ್ಲೇದೇ ಸುರ ಅಲ್ಪಲ ಉಪ್ಪುನವೇ ಅವ ಎಂಕ್ಲಿಗೆ ಕಾರ್ಯಕ್ರಮ ಮಾತ್ರ ಮಡಿವಲೆ ತೋಜುನತ್ತಿ ಎಂಕ್ಲ ದುಂಬೇ ಬತ್ತದೋಳು ಉಂತೋಡು ಒಂತಿನ ಬುಕ್ಕಾನ ಮುಗಿತ್ತದು ಬಾಕ್ಲು ಗುಂಡದ ಬಾಕ್ಲು ವಾಡು ನಾಡೆ ಬಿಟ್ಟಲ್ಲ ಇಂಕ್ಲವಳು ಬೋಡ ನಾನು ನಾವು ಬೋಡು ನಾನು ಇಂಕ್ಲೇನ ಕುಡಿದು ಕೊಡು ಕೆಲವು ಬ್ರಾಹ್ಮಣ ವಿಭಾಗ ಮಡಿವಾಳ ತಂದು ಬೇತ ಕೊರಿಯರ್ನೇ ಹಬ್ಬಿಕೊಂಟು ಕುಂಟಾಡು ಒಂಜಿ ಪೂವಾಡು ಮಡಿವಾಳನೇ ಕೊಡುന്നുണ്ട് ಕೆಲವು ವಿಭಾಗ ತಾಣಿಗೇರು ಬರ್ಪೇರು ಮಡಿವಾಳ ಬೋಡು ಸೀಮಾ ಪದ್ಧತಿ ಮಾಗನ ಪದ್ಧತಿ ಮುಖ್ಯ ಒಂದು ಗ್ರಾಮ ಪದ್ಧತಿ ಈ ಪದ್ಧತಿ ಬಣ್ಣಕ್ಕೆ ಇಂಚ ಕುಟುಂಬದ ಒರೇ ಕರ್ಮಿಗಳು ಪೇರು ಪ್ರಧಾನ ಕರ್ಮಿ ಉಪಕರ್ಮಿಗಳು ಪೇರು ಉಪಕರ್ಮಿ ಬಾಕಿ ವ್ಯವಸ್ಥೆ ಮಾಡ್ತಾರಲ್ಲ ಪ್ರಧಾನ ಕರ್ಮ ಆರತಿ ಬಾಕಿ ಉರದೆತ್ತಲ್ಲ ఒక ಗ್ರಾಮದಕ್ಕೆ ಬಂದಾಗ ಈ ಕುಟುಂಬದ ಗ್ರಾಮದ ದೈವದ ಮೊಗ ಪತ್ಯರ್ಲ ದೀಟಿಗತ್ತಿನ ಮಡಿವಾಳ ಅಂಡ ಕೆಲವು ಪಟ್ಟರಾಜ ಪತ್ಯರೆ ಅವು ವಿಭಾಗದ ಟೇಬಲ್
ಇತ್ತೆ ಬಂಟ್ರ ವಿಭಾಗನೇ ಕೆಲವ್ದು ಇಟ್ಟು ಪೋಲಿ ಅಪ್ಪ ಅವ ಇಪ್ಪರು ಅಕ್ಕಲೆ ಗುಲೆ ಪೋಲಿ ಎಂಕ್ಲಿಗೆ ಅರ್ಧ ಪೋಲಿ ದೆತ್ತದು ಕೋಲಿ ಅಕ್ಲೆಗೆ ಸಹಕಾರ ಮಾತ್ರ ಅವು ಪ್ರತಿಯೊರಿ ಮಡಿವಾಲೆ ಮನ್ಪುಡಿ ತಪ್ಪಾತು ಮನ್ಪೇರ್ ಹಾಕೊಂಡು ನಾವು ಆರು ಗುರಿಕಾರಲ್ಲಿ ಇಪ್ಪೇರು ನಿಕ್ಲೆ ಬೋದ ಕೊಂಡೆ ಬರ್ತವೆ ಎಂದು ಮನ್ಪೇರು ಬುಕ್ಕೊಂದು ವಿಶೇಷ ಅಂದ್ರೆ ಈ ಕಲಸಾಯನಾಗಿ ಗುಂಡದುಲೆ ಹೋಗುದು ಸೀಮಾ ಗ್ರಾಮ ಕಲಸಾಯನ ಕುಟುಂಬ ಕಲಸಾಯನಾಗಿ ಆಪುಜಿ ಸೀಮಾ ಗ್ರಾಮದ ಚಾಕರಿ ಮಾಡ್ಕೊಂಡಾಗ ಗುಂಡದುಲೆ ಪೋಲಿನ ಶಾಸ್ತ್ರ ಕುಟುಂಬದ ಕಾನಗ ಪೋಳಿ ದಾಯ ಪಂಡಾಯ ಮುಗ ಮತ್ತೆ ದರ್ಶನ ಪಾತ್ರೆ ಆದಿ ಪೋಳು ನೀಟಿದಾಗೆ ಪಯರ ಅಧಿಕಾರ ಇಚ್ಚಿ ಐಟ್ಲ ವಿಭಾಗ ಉಂಡು ವಿಭಾಗ ಉಂಡು ದೀಟಿಗೆ ದೈವಗೆ ದೇವರಿಗೆ ಬಲ್ಪು ಅವು ಇಂಚಿನ ಸಮುದಾಯ ಪತ್ತೋಣ ಮಾತ್ರ ಉಳ್ಳ ಏನಂದ್ರೆ ಆ ನೀತಿ ಪತ್ತೋಣ ಮಾತ್ರ ಅದಕ್ಕೆ ಗೌರವ ಈ ದೀಟಿಗೆ ವ್ಯಕ್ತಿಗೆ ವ್ಯಕ್ತಿಗೆ ಬರ್ಪುಣ್ಣೆ ಹೆಚ್ಚಿ ಮಡಿವಾಳ ಸಮುದಾಯ ಆದಿಪುಡು ದೀಟಿಗೆ ಪತ್ತೋಣ ಬೇತ ಸಮುದಾಯ వెళ్ళి అయితే ఇంకే యాన దైవద కలస ಇದೆ ದರ್ಶನ ಬರ್ತದೆ ಎನ್ನ ಮೆಗ್ಗೆರೆ ಏನ ಕಲಿನ ಒಂಜಿ ನೇಮರ ಪತ್ತಾದ ದಾನ ಇಂಕೆ ಜನ ಸಭೆ ತಿಕ್ಕಿದ್ದಿಚ್ಚಾಂಡಿ ಅಕ್ಲೆ ಪೂರ ಬೇತೆ ಬೇತೆ ನೇಮ ಎತ್ತನ ಅವ ಎನ್ನ ಮೆಗ್ಗೆರೆ ಪತ್ತಾದ ಆ ಕಲಸ ಆತನತ್ತೆ ಆಯ್ ಮಡಿವಲ್ಲ ಎನ್ನ ಮೆಗ್ಗಿ ಅಂಚ ಪತ್ತಾದ ಅವೇ ದರ್ಶನ ರಾತ್ರಿಗೆ ವಾಪಸ್ ದರ್ಶನ ರಾತ್ರಿ ಗ್ರಾಮದ ಸೀಮೆದ ಮಾಗನದ ಕಲಸನೀ ಆದಿಪ್ಪೋಡು ಆಯೇ ಈ ತರವಾಡಿ ಕಲಸಾಂಡ ಯಾರು ಇಚ್ಚಿ ಗ್ರಾಮಕ್ಕೆ ಕಲಸಾಂಡ ಮಾತ್ರ ಮುಗ ದರ್ಶನ ಹಾಕೊಂಡು ಇದ್ರೆ ಇಚ್ಚಿ ಅವನ ಇಂಕ 118 ದಿಕ್ಕಡೆ ಯಾನ ದೈವದ ಚಾಕರಿ ಮಾಡ್ತಾರೆ ವರ್ಷಡು 118 ದಿಕ್ಕಗೆ ಹಾಕೊಂಡು ಇಂಕ ದೈವದ ಚಾಕರಿ ಆಜಿ ತಿಂಗಳು ಡಿಸೆಂಬರ್ ಟು ಮೇ 17 ಇಂಕೆ ದೈವದ ಚಾಕರಿ ಬರ್ಕೊಂಡು ಅಂಡ್ ಈ ದೈವದ ಚಾಕರಿ ಅಂಚ ಒಂದೇ ದಿನ ರಡ್ಡಿ ನಟ್ಟು ರಡ್ಡಿ ದಿನ ಮೂಜಿ ಜಾಗೆ ಅಂಚಪ್ಪುಂಡು ಯಾನು ಇಲ್ಲಗೆ ಬಾರದಿನ ಅಲ್ತೆ ಹೊರ ಪೋಯಿನಲ್ಲ ತಂಡ ಯಾನೇ ವ್ಯಕ್ತಿ ಅವಡು ಓಕೆ ಇಂಕ್ಲಿಗೆ ಪರ್ಮನೆಂಟ್ ಇತ್ತಾನೆ ಕಾಲಿ ಆಜಿ ದಿಕ್ಕು ಆಜಿದಿಕ್ಕೇನ ಪರ್ಮನೆಂಟ್ ಇತ್ತಾನೆ ದಾಂಡ ಎನ್ನ ಇದೇಕ್ಲ ಅಂತ ಹೋಗ್ತಾನ ಬುಕ್ಕ ಪೂರ ಪ್ರಶ್ನೆ ಕೇಳೋಣ ಅಂತ ಇರಲ್ಲ ಒಂಜಿ ವ್ಯಕ್ತಿನ ತೇರಿದೆ ಬತ್ತಿ ಬುಕ್ಕ ಆಗ ಅಂಚಲೊಂಜಿ ವ್ಯಕ್ತಿ ಉಂಡು ತೊಂದರೆ ತೂನಗ ಅನ್ನ ದೈವ ಚಾಕರಿ ಅಡ್ಡ ಉಂಡು ಅಪ್ಪ ಆವಣಕ್ಕೆ ಏನ್ ಬೇರೆ ಪ್ರಶ್ನೆ ಅಂಚನೆ ಮಾಡ್ಪೇರ ಒತ್ತಿಂದ ಆವು ಅವ ಕೆಲವು ಬತ್ತದ ಪಣ್ಣಾಗ ಒಂಜಿ ಇರ್ಬೇಕ್ಲೆ ಬತ್ತದ ಪಣ್ಣ ಆ ಪೂಜಿನ ಮಾಡ್ಕೋ ವ್ಯಕ್ತಿ ಆನತ್ತ ಇಂಕ ಪನಿಯರ್ಲ ಬಲ್ಲಿ ಮನಸ್ಸಿನ ಪೂರ್ಣತೆ ಆ ವ್ಯಕ್ತಿ ಅವು ಅಂಚನೆ ತೋಜುಂಡು ಅಪ್ಪ ಆ ವ್ಯಕ್ತಿ ಆವು ಆ ಮನಸ್ಸು ಒತ್ತಿಯರನಾಂಡ ಆವುಲ್ಲ ಮನ್ಪೇರು ಅದಾನ ಒಂಜಿ ರಡ್ಡು ಪ್ರಶ್ನೆ ಅಂಚ ಆತಂಡು ಅಕ್ಕಲಿಗೆ ಒತ್ತಿನ ಆವುಲ್ಲ ಪಂತೇರು ಇಂಕ ಪನ್ನೆಡುಕ ಇಂಕ ಅಂಚ ಫಸ್ಟ್ ಪನ್ನೆಡುಕ ಏನ ಆತ ಮಲ್ಲ ವ್ಯಕ್ತಿ ಅತ್ತ ದೈವಾಗಿ ಮಲ್ಲಾರ ಏನಾರ ಆಪತ್ತು ಏನಂಡ ಏನು ಬರೋಳಿ ಮನ್ಪೋಲಿ ವಾಂಡ ಅವ ಮನ್ಪೋಲಿ ಅನ್ನಗ ದೂರ ಅಲ್ಲ സാധാരണ പോലെ നിങ്ങൾക്ക് ഒത്തുചാണ്ട് ഞാൻ ഊരുള്ള പരിചയം ಅಂಚ ಕೇನೊಂದು ಪೋಯ ಅಕ್ಲ ನೇಮದ ಅಡ್ಡಿನ ಕುದುಂಬು ಒಂಜೋರ ದುಂಬು ಬತ್ತೇರು ಇಂಕ ಬತ್ತದು ಬದೇಕ ಪೇಂಟೆಡೆ ಬತ್ತದು ಎನ್ನ ಊಡೆ ಬತ್ತದು ಇಂಕ ಬೂಲಿ ಎಲ್ಲ ಕೊರಿಯದು ಬೂಲಿ ಎಲ್ಲ ಡೈರೆಕ್ಟ್ ಅದು ಆడ ಬೇತದಾಳಗೆ ನಿನ್ನ ಬುಧಡೆ ಪ್ರಶ್ನೆ ದೀತ ಪ್ರಶ್ನೆ ಆವಂದು ಹೋಚಿದ್ರು ದೈವ ಚಕ್ರ ಆಪನು ಅದ ನೈಟ್ ಬೇತ ಪಾತ್ರ ಅವ ಏನ ಪ್ರಶ್ನೆ ಏರಿ ದೀನಕ್ಕೆ ಅಂದ ಅವ ಜೋಯಿಸರ ಬುಧರ ಅಂಡೇರು അപ്പൊ ആറ് പണിയെടുക്കാൻ അണബത്തെ ഇജ്ജുണ്ട് ദൈവದ ಅಪ್ಪನ ಪುಳ್ಳ ಅಂಚನ ಅವಕ್ಕೆ ದಾನ ಪುಣ್ಯ ಎಂಕೆ ಜಾಗಲ ಗೊತ್ತುಜಿ ಅವಸ್ಥೆಲ ಗೊತ್ತುಜು ಅಂಡ ಅಪ್ಪ ನೀರು ತುಂಬಿ ಏರು ಚಾಕ್ರಿ ಅಂತ ಹೋಯ್ತಾರ ಅಪ್ಪ ತುಂಬಿ ಚಾಕ್ರಿ ಅಂತ ಹೋಯ್ತಾನಕ್ಲೆ ಸರಿ ಇಜ್ಜಿಂದು ಪಂಡದು ಪ್ರಶ್ನೆ ತೋಚಿಂಡಿ ಸರಿ ಆಪುರಿ ದೈವಗೆ ಇತ್ತ ಇಜ್ಜಿಂದು ಮಂಡೇರು ದೈವಗೆ ಇತ್ತ ಇಜ್ಜಿಂದು ಮಾಡ್ತಾರೆ ಅಪ್ಪ ಎಣ್ಣೆ ನೀರು ಪಣ್ಣ ಅಪ್ಪ ಒಂದು ಆಪೆಡಿ ದೈವದ ಚಾಕ್ರಿ ಅಂತಂದಲ್ಲ ಮಂತ ಕೂಡ ಪದವಡು ಮಂತಂದಲ್ಲ ಅಪ್ಪ ಅಲ್ಪ ತಿನ್ನ ಜನ ಅಂದ್ರೆ ಅಲ್ಪ ಉಳ್ಳೇರು ಆರು ಪಂಡೇರು ಇಂಚಿನ ವ್ಯಕ್ತಿ ಉಂಡು ತೂಲೆ ಆನ ಪುದಾಡು ತೂಲೆ ಪುದಾರಂಡೆ ಎನ್ನ ನೇಮಿ ರಜ್ಜಿದ್ ಮಂಡೇರು ತುಯ್ಯರು ಪುದ್ದಾರಡೆ ಎನ್ನ ಆಪುನು ಮಂಡೇರು ಪುದಾಡು ಆಪುನು ಅನ್ನಪ್ಪ ನಾನು ನೆಕ್ಸ್ಟ್ ನಿಕ್ಲೆಗೆ ಪರ್ಮನೆಂಟ್ ಗೆ ಅತ್ತು ತಾತ್ಕಾಲಿಕ ಗ್ಯಾಂಡ ಅಪ್ಪ ಏನಂಡೇರು ಪರ್ಮನೆಂಟ್ ಕಷ್ಟ ಉಂಡು ನನ್ನ ಪರ್ಮನೆಂಟ್ ಜೈವ ಚಾಕ್ರಿ ಉದ್ದದ ಪೋದು ಮನಪುರಂಡ ಅವು ಎಲ್ಲಿ ವಿಷಯ ಅವು ಬುಕ್ಕದ ಸಮಸ್ಯೆ ಬರ್ಕೊಂಡು ಅಪ್ಪ ಏನೋ ಇಂಕ ಅವು ಆಪುಜ ಬಂಡ ದಾಪಣ್ಣ ನೆಕ್ ಒಂದು ಸೀಮಿತವಾದ ಸಮಯ ತುಳು ಸಮಯ ಈ ದೈವದ ಚಾಕ್ರಿ ಕೆಲವು ತುಳು ಸಮಯ ಕೆಲವು ಇಂಗ್ಲಿಷ್ ಸಮಯ ಕ್ಯಾಲೆಂಡರ್ ದಾಲ ತುಳು ಪಗ್ಗು ಬೇಸ ಮನ್ಪುನವಲ್ಲ ಇಂದುಲ ವ್ಯತ್ಯಾಸ ಇಪ್ಪುನ ಅಪ್ಪ ಎಂಕ್ ಮೆಕ್ಕೆ ತಿಥಿ ಲೆಕ್ಕ ಕರಣ ಲೆಕ್ಕ ಕಾಪುನ ಬಾಕರ ಬೈಲ ಬ್ರಹ್ಮಸ್ಥಾನದ ಆಪುಣೆ ಚಂದ್ರಮಾನ ಯುಗ ಆದಿಡು ಅವು ಯಾಪ ಬರ್ಪುಣ ಒನ್ ಇಯರ್ ಆಪಿಸ್ ಅಮಾಸ ಲೆಕ್ಕ ಯಾಪ ಬರ್ಪುಣ ಒನ್ ಇಯರ್ ಆಪಿಸ್ ಈ ಬಾಕಿ ಇತ್ತನ ಪೂರ ಇಂಗ್ಲಿಷ್ ಸಮಯ ಅವು ಯಾಪ ಬರ್ಪುಣಕ್ಕೆ ಪನಿಯರ್ ಆಪುಂಡು
ಬುಕ್ಕದ ವರ್ಷ ಅವೇ ದಿನಕ್ಕೆ ಬರ್ಕೊಂಡು ಒಂದು ಪನೀರ್ ಅವ ಕೆಲವುದು ವಿಷಯ ತಪ್ಪನು ಅಂಡ ಅವ ಇಕ್ಕೊಂಡಿರು ತೊಂದರೆ ಜಾಪಡ ಪ್ರಾರ್ಥನಾ ಹಾಪುಗ ಮಲರಾಯ ಪಡ್ಲೆ ದುಮತಿ ಪಡ ಪ್ರಾರ್ಥನಾ ಹಾಪುಗ ಏನಂಚನೇ ಪ್ರಾರ್ಥನಾ ಅಂತಂದೆ ಮುಂದಕ್ಕೊಂದು ವ್ಯವಸ್ಥೆ ಆಪು ನಡಬಿಟ್ಟ ಏನ್ ದೈವದ ಚಾಕ್ರಿ ತಪ್ಪ ಅನ್ನಕ್ಕೆ ಏನ್ ಚಾಕ್ರಿ ಮಾಡ್ತೊಂಡು ಬೇಡ ಚಾಕ್ರಿ ಮಾಡ್ಪ ಇಟ್ಟು ದಾಳ ತೊಂದರೆ ಇಜ್ಜೆ ಎಂಕೆ ಎನ್ನ ಶರೀರ ಯಾನ ಪನ್ನಟ್ಟಕ್ಕೆ ಏನು ಮಾಡಟ್ಟವು ಚಂಬು ಚಾಕ್ರಿ ಮಾಡ್ಪ ಎನ್ನ ಶರೀರ ಯಾನ ಪನ್ನಟ್ಟಕ್ಕೆ ಏನು ಉಜ್ಜಿ ನೋವು ಚಾಕ್ರಿ ಮಾಡ್ತಾರ ಆಡ ಬಿಟ್ಟಾಗ ನಾನು ಚಾಕ್ರಿ ಮಾಡ್ಪ ಆಡ ಬಿಟ್ಟಾಗ ದಾಳ ಅನ್ನಕ್ಕೆ ತಗೊಂಡು ಪ್ರಾರ್ಥನೆ ಮಾಡ್ತದೆ ಏನ್ ದೈವ ಚಾಕ್ರಿ ಶುರು ಅಂತ ಇತ್ತ ಮಂತೊಂದಲು ಒಳ್ಳೆ ಅವ ಆಡ ಪ್ರತಿ ಬಾಕ್ರಬೈಲ ಬ್ರಹ್ಮಸ್ಥಾನದ ವಿಷಯ ಇಂಚಾದ ದಾಬಂಡ ಆರು ಬತ್ತದು ಬದಿಯ ಕಡೆ ಒಂಜಿ ಯಜಮಾನ್ರು ಬತ್ತದು ಆರ್ನ ಬಾಕ್ರಬೈಲ್ ಚಾವಡಿದಾರು ಬತ್ತದು ಮುಳ್ಳು ಬದಿಯ ಕಡೆ ಎನ್ನ ಊರಿಗೆ ಬತ್ತದ ಒಂಜಿ ಬೂಲೆ ಕೊರ್ಪುನಂಡ ಅವು ಯಾನ ಆಯ್ದು ಇಂಕ ಒಂಜಿ ದೇವ ಮಲರಾಯನ ತ್ರಿಪುರ ಸುಂದರಿ ದೇವರನ್ನ ಪೂಜೆ ನಲ್ಪತ್ತೆಮ್ಮ ಮಂಡಲ ಪೂಜೆ ಮಂತ ಉದ್ಭವ ಆಯ್ನಂಚಿನ ಜಾಗನ ಮಲರಾಯಿ ಆಪನ ಚಾಕ್ರಿ ಪಂಡ ದೇವನ ಚಾಕರಿ ಆ ಚಾಕರಿ ಹಿಡಿದು ಬೇತೆ ಚಾಕರಿ ಇಜ್ಜಿ ಅವು ಎಂಕವು ವಿಶೇಷತೆ ತೋಜಿನಾಡ ಎಣ್ಣ ಸುರುತ ಮಲರಾಯನ ಚಾಕರಿ ಕೂಡ ಪದವದ ಕರೋಳದ ಚಾಕರಿ ಮಲರಾಯ ಚಾಕರಿ ಸುರೂತ ಚಾಕರಿ ಮಲರಾಯ ಚಾಕರಿ ಅಪ್ಪ ಅವು ಎಂಕ ಅಪ್ಪನೇ ಬರ್ತದೆ ಎನ್ನಡಿಗೆ ಮಗನ ಬಾಲದಾಡಿ ಬರ್ಪುಣು ಅನ್ನಾಗ ಏನ್ ಅಪ್ಪನ ಹುಡಿಯರ ಅಪ್ಪ ಅಯ್ನೇನು ಮುಂದುವರ್ಸಾಡು ಅಪ್ಪ ವಿಷಯ ಏನ್ ಒಪ್ತೊಂಡೆ ಅವು ಬರ್ಪಾಯನ ಅಂಡೆ ಅಪ್ಪ ಕೆಲವು ಇಂಕ ಅಡಚಣೆಗಳು ಸುಮಾರು ಬರ್ತಂಡು ಆಡ ಎನ್ನ ಮನಸ್ಸಲ್ಲಿ ತಿರುವಂಜೆ ದೈವದ ಚಾಕರಿ ಯಾನ ವ್ಯಕ್ತಿ ಎತ್ತು ಯಾನ ಇನಿಕ್ಕಲ ಸ್ಕೂಟರ್ಡೇ ಯಾನ ಪೋಪಣ ಕಾರು ಪೋಪುಜಿ ಕಾರು ಉಂಡು ಅಲ್ಪ ಪೋಪುಜಿ ಜನ ಅಂತ ಪೋಪುಜಿ ಯಾನ ಸ್ಕೂಟರ್ಡೇ ಪೋಪಣ ದಾಂಡ ಯಾನ ಆನಿ ಒಬ್ಬಂಟಿ ದೈವದ ಚಾಕರಿ ಇನ್ನಿಲ ಒಬ್ಬಂಟಿ ಯಾನ ಜನ ಸೇರ್ಪಾದ ದೈವ ಚಾಕರಿ ಮನಪುಜಿ ದಾಯಪಂಡ ಎನ್ನೊಟ್ಟಿಗೆ ಬರ್ಪುಣ ವ್ಯಕ್ತಿ ಎಂಚೆಪ್ಪು ಮನೆಯರ ಯಾನ ಅಪ್ಪನ ಮುಲ್ಪಾರ್ದೆ ಈ ದುರ್ಗಮನೇಶ್ವರ ಅಪ್ಪನ ಆಶೀರ್ವಾದ ಯಾನ ಪೋಪಣ ಬರ್ಪುಣ ವ್ಯಕ್ತಿಗೆ ಆನ ವಿಧಿ ಎಂಚದ ಮನೆಯರ ಆಪಿದೆ ಆ ವಿಧಿ ಎನ್ನಡ ಬರ್ತದನ ಒಂಜ ಎನ್ನಡ ಸಮಸ್ಯೆ ಒಂಜ ಆನಡ ಸಮಸ್ಯೆ ಅವ ಪೋಪನ ಬೋರ್ಚು ಮಾಡದು ಯಾನ ಎನ್ನೋ ಸಹ ಚಾಕರಿ ಹಾಕಿ ನಾನು ಆಡಗೆಲೆ ಪವನ ಅಲ್ತೆ ಒಟ್ಟಿಗೆ ಆಪನ ದೇವ ಚಾಕರಿ ಅಪ್ಪ ಆ ವಿಷಯ ನಾನು ಆಯುರು ಕಣೆ ಮಂತೊಂದಲ್ಲ ನೆಟ್ಟದ ತಪ್ಪನೆ ಬೋರ್ಚಿನ ವಿಷಯ ಮಂತೊಂದಲ್ಲ ಸಿಸ್ಟಮೆಟಿಕ್ ಪೋಂದಲ್ಲ ಎನ್ನ ಉದ್ದೇಶ ಒಂಜೆ ಒಪ್ಪನೆ ಎನ್ನಡ್ದಾದ ಬುಕ್ಕರಿ ಸಮಸ್ಯೆ ಯಾರಲ್ಲಿ ಎನ್ನ ಒಂದೇ ಉದ್ದೇಶ ಯಾನ ಆನಿಲ ಇನಿಕ್ಲ ಪಣಪುಣ ಒಂಜೆ ಎನ್ನೆಡ್ದಾದ ದೈವ ಅನ್ನೋದು ಸಮಸ್ಯೆ ಯಾರಬಲ್ಲಿ ಓಳು ಪ್ರಶ್ನೆಗೆ ಏನಾಗಲ್ಲ ನೇವಿನ ಜನ ಸಮಸ್ಯೆ ಆದಂತ ತೋಜಾರಬಲ್ಲಿ ಜನಕ್ಕುಲಿಗೆ ತೋಜು ಜನಕ್ಕುಲಿಗೆ ಎಂಚಂಡ ಎನ್ನ ಕರ್ಮ ನಿಷ್ಠ ಒಪ್ಪನಕ್ಲು ಸುಮಾರು ಜನ ಒಳ್ಳೆ ಎನ್ನ ನೇರ ನಿಷ್ಠೆನಿ ಒಪ್ಪನಕ್ಲು ಮಸ್ತ್ ಜನ ಅಭಿಪ್ರಾಯಲು ವ್ಯತ್ಯಾಸಗಳು ಬರ್ಕೊಂಡು ಜಾಸ್ತಿ ಏನಿತ್ತೆ ಬಾಡ್ ಹೊಡೆದ ಜಟಾಧಾರಿನ ದೈವಕ್ಕೆ ಸುರೂಕು ಏನ ವಿರುದ್ಧ ಎತ್ತನ ಯಾನೆ ಅವಳ ಕಾರಣ ಉಂಡನ ಎಂಕನ ಮನಸ್ಸು ಬೇಜಾರಾದ ಯಾನ ವಿರುದ್ಧ ಪಾತನ ದೈವಗೆ ಐ ಥಿಂಕ್ ಸಕ್ಸಸ್ ಆತನ ಆ ವಿರುದ್ಧ ಪಾತನೆ ಟಿಂಕ್ ಸಕ್ಸಸ್ ಆತನ ಪಾತೇರ್ನೆಟ್ ಅವ್ ಸಕ್ಸಸ್ ಅಂತ ಎನ್ನ ಮಾಮುಗು ಎಂಕ ಆಶೀರ್ವಾದ ಅಂತ ನಮ್ಮ ಮಾಮುಗು ಸೌಖ್ಯ ಜನ ಆರಗಿತ್ತ 86 ಪ್ರಾಯ 86 ವರ್ಷ ಬಾಡೂರದ ನಾರಾಯಣ ಪುಣಾರಿಗೆ 86 ಪ್ರಾಯ ಆರಿಗೆ ಒಂದು 3 ವರ್ಷ ದುಂಬು ಸೌಖ್ಯ ಜನ ಸಣ್ಣ ಸೌಖ್ಯ ಜನ ಅಂಚಿಗೆ ಎತ್ತುನೇಂದೇ ಎತ್ತನು ಎಂಕ್ಲೆಗ ಕಣ್ಣ ನೀರು ಪಾಡ್ದವನ ಎತ್ತುನ ಅಪ್ಪ ಇಂಕ ದಾನ ಮಾಡ್ಪುಡು ಗೊತ್ತು ಜಾನ ಯಾನ ಆಸ್ಪತ್ರೆಗೆ ಹೋದಾನಾಗ ಅಪ್ಪ ಆಡ ಪತ್ರ ಬಂದು ಈರು ದೈವದ ಚಾಕರಿ ಜಟಾದಾರಿನ ಮಾಡ್ಪುಣ ಅಂದ ಇರು ಸಮಸ್ಯೆ ಇಜ್ಜಂದ್ರೆ ಇರು ಸರಿ ದುಂಬುದಲ್ಲ ಕಾಪಾರದು ಯಾನ ಆತೇ ಬಂತಾನೆ ಕೊರ್ಪುನೆ ಒಂಜಿ ಕೊಂಡೆ ನೆಯ್ಯಿ ಮಾತ್ರ ಜಟದಾರಿ ಎಂ ಬೆತ್ತ ದಾಳ ಪ್ರಾರ್ಥನೆ ಮಾಡ್ಪುಜಿ ಅಂಚೆ ಬಂದದ್ದು ಭತ್ತದ ನನಗೊಂತೆ ಡಿಸ್ಚಾರ್ಜ್ ಆಂಡು ಒಂಜಿ 2 ವಾರ ಕಾಲ ಡಿಸ್ಚಾರ್ಜ್ ಆದಾಗ ಇಲ್ಲ ಇತ್ತೇರಿ ಇಲ್ಲ ಇತ್ತದ ದೈವದ ಚಾಕರಿ ಸೂರ ಅಲ್ಪ ಕೂಟಿಯಲ್ಲಿ ಚಾಕರಿ ಉಂಟು ಸೂರತ ಚಾಕರಿಗೆ ಚಾಕರಿ ಹೋದನಾಗ ಇಂಕ ಮನಸ್ಸು ತೋಜಿನ ಬೇರೆ ಮಾತ್ರ ಇಂಕ ದೈವ ತೋಜಿ ಮೈಮೆ ಜಟದಾರಿ ಮೈಮೇನಿಗೆ ತೋಜಿ ಅಪ್ಪ ಇಂಕ ಬೇಜಾರ್ಲಾಣ ಆಂಡ ರಾತ್ರಿ ಬೂಲ್ಯ ಕಾಣಗ ಪುಲ್ಯಕಾಂಡ ಬೂಲ್ಯ ಕಾಣಗ ಈಶ ಬೈತು ಆಡಿಯಾನ ಎಂಕ ಎಂಚಿನ ಬೋಡು ಯಾನಕ್ಕೆ ಏನುಜಿ ಯಾನ್ ಇನಿಕ್ಕಿಲ್ಲ ಯಾನ್ ಅಪ್ಪೆಡ್ಲ ಪ್ರಾರ್ಥನೆ ಪುಣಗೆ ಇಂಕ ಬೋಡು ಯಾನ ಊಲಕ್ಕೆ ಏನುಜಿ ಯಾನ ಊಲಕ್ಕೆ ಏನುಜಿ ಮಾಂತೆಲ ಅಡ್ಡ ಆವಡು ಯಾನಕ್ಕೆ ಏನೋದಲ್ಲ ಏರು ತಪ್ಪು ಸಾಧಿ ನಡ್ಪುರು ಹಾಗೆ ಸಾಧಿ ತೋಜಾಡು ಏರು ತಪ್ಪು ತೆರಿದಿಲ್ಲ ಹಾಗೆ ಸತ್ಯನೇ ತೋಜಾದು ಗೋರ್ಲೆ ಓವು ಹಾಗೆ ಸತ್ಯ ಅಸತ್ಯ ತೋಜು ನಾವು ಸತ್ಯ ತೋಜಾಡು ಏರು ಬರ್ಪುಜಿ ಅನ್ಬಿಡ ಬರ್ಪಾಳೆ ಎನ್ನ ಉದ್ದೇಶವು ದೂರ ಇತ್ತು ನಾನು ಒಟ್ಟಿಗೆ ಮನಪುಳಿಂದೇ ಪನ್ಪುಣ ದೂರ ಇತ್ತು ಬುಕ್ಕಳ ದೂರ ಬೋಲದೆ ಪನ್ಪುಣ್ಣೆ ಇಜ್ಜೆ ದಯಮಾನದ ಭೂಮಿ ಎನ್ನ ಒತ್ತು ಯಾನ ಒಡಂಬಡಿಕೆ ಬತ್ತನೆ
ಈತ ಟ್ಯಾಕ್ಸ್ ಅದು ಕಟ್ಟೊಂದಿಲ್ಲ ಭೂಮಿಗೆ ಹಾ ನೆಕ್ಸ್ಟ್ పోతాను ಅಂದ್ నెక్స్ట్ బుక్కరు భూమి గారు ఆ ట్యాక్స్ కట్టొంది ఇప్పుడు ಹೌದು నుంచనే పోకుండా బదలావుంది ఇప్పుడు భూమి ದೈವ ದೇವರು ಶಾಶ್ವತ ಅಪ್ಪ ಮುಲ್ಪ ಶಾಶ್ವತ ಜ್ಞಾನ ಒರಿಪಾರ ಬೋಡದು ಜ್ಞಾನ ದೈವದ ಪಂಡ್ ಈತ ಎನ್ನ ಮಾಮು 13 ವರ್ಷದ ದೈವದ ದೀಟಿಗೆ ಬತ್ತೇರು ಶುರುವಂತದ್ದು 13 ವರ್ಷ ಇತ್ತ 83 ಇತ್ತ 86 ಇತ್ತ ಗಾಯನೆ 83 ವರ್ಷ ಆಡ ಆನಿ ನೀವುಟ ದೈವದ ಚಾಕರಿ ಮಾಡ್ಕೋಯಾರು ನಿನ್ನವೇ ಚಾಕರಿ ಮಾಡ್ತೊಂದುಳ್ಳೇರು ನಾನು ಆರು ಸಮ್ಮೇಳನ ಮನ್ನಡಿತ್ತೇನೆ ಒಂದು ಸಮ್ಮೇಳನ ಮನ್ನ ಆರ್ನ ದೈವ ಚಾಕರಿ ಮಾಡ್ತಾ ಇತ್ತೇರು ಆನಿಡ್ದು ಇನಿಮುಟ್ಟ ಮಾಡ್ಕೊಡ್ತ ಮನ್ನ ದೈವದ ಪಾರಂಪರ ಚಿಕ್ಕನ ಮನ್ನೆತ್ತಿರ ಅವ ಇತ್ತ ಪೋತನು ಪೂರ ಮುಖದ ಪನ್ನೀರ್ ಇಜ್ಜ ಅవి ಬಾರ್ಡರ್ ಗುತ್ತದ ಬಡಗುತ್ತದ పోతాడేಗೆ ಪರಿಪರ ಮಂತಾಡದ ಅಂದೆ ಅಪ್ಪ ಆ ಚಾಕರಿ ಮಣಪುಣಗೆ ಮನಸ್ಸು ಬೇಜಾರ ಪಣ್ಣತ್ ಆ ಚಾಕರಿ ಇನಿಮುಟ್ಟಲ ತಪ್ಪಂಡ್ ಮುಲ್ಪ ಗುರಿಕಾರ್ನಾಕ್ಲೆಗೆ ಬಾಕೆತ್ನಾಕ್ಲೆ ಎಂಚಿನ ಉಂಡು ಇದ್ದಿನ ಗೊತ್ತು ಜಾನ ಆರಿಗೂ ಗೊತ್ತುಂಡು ಎಂಚಿನ ಬೋಡಿ ಎಂಚಿನ ಆವಡು ಎಂಚಿನ ಮಣಪುರ ಆತ್ ಸೆಕೆಂಡ್ ಕಾರು ಇದು ಮಣಪುಣಾರು ಅಂಚಿನ ವ್ಯಕ್ತಿ ಇನಿ ಜೆತ್ತೇನದು ಪಣ್ಣಾಗ ಸರಿಯಾದ ಕೊಂಡಲ್ಲ ಹಿಂಗೆ ಬೇಜಾರಾಯ್ಚಿ ಅವೆ ನನ್ನ ಪ್ರಾಯನ ಕೊಂಡಲ್ಲ ನರಕ ಬರ್ಪಣ ಪಣ್ಣಾಗ ಐನಾತ್ ಬೇಜಾರ ಬೇತ ಒಳಾಯ್ಚು ಅಪ್ಪ ದೈವ ದೇವರು ಉಂಡಾನ ಅನ್ಪಣ ಒಂಜಿ ಕ್ವಶನ್ ಮಾರ್ಕ್ ಅಲ್ಪ ಬರ್ಕೊಂಡು ಎಂಕ್ ಅವು ಬರಿಯರ ಬಳ್ಳಿ ಉಂಡೈ ಜಾತಿ ಹೆಂಗ್ ಉತ್ತರ ಕೊಡು ಅಪ್ಪ ಅವು ದಾನ ಅಂಚಕ್ಕೆ ಎನ್ನದು ಕೇಳಿ ಅವ ದಾನ ಅಂಚಕ್ಕೆ ಎನ್ನಡಿ ಎನ್ನ ಪರೀಕ್ಷೆ ನಿನ್ನ ಪರೀಕ್ಷೆ ಅತ್ತವಾಂಡ ಪರೀಕ್ಷೆ ದೈವ ಪರೀಕ್ಷೆ ಮನತ್ ಮಿತ್ಯಾನತ್ತೆ ಎಂಕ್ ಸತ್ಯ ಓಡಾಯನೆ ದೈವದ ಚಾಕ್ರಿ ಮಣಪುನಾಯೆ ನರಕ ಬತ್ತದ ಜೀವನ ಮುಗಿಪು ಏನನಾಂಡ ಸರಿ ಇತ್ತದು ಅನಾಚಾರ ಮಣಪುನ ನರಕ ಬತ್ತನ ಬೇಜಾರಜ್ಜೆ ಆರ ಅನಾಚಾರ ₹1 ದಾಪಣ್ಣ ಆರೆಗಳ ಆರ ಜೀವನ ಪಣಪುನ ತೊಂದರೆ ಇಜ್ಜಿ ದಾಪಣ್ಣ ಆರತ್ ಕಷ್ಟ ಬತ್ತನಾರ ಪೊಪ್ಪನ ಹಿಡ್ದು ಅಮ್ಮನ ಹಿಡ್ದು ಅನ್ನ ಪೊಪ್ಪನ ಅಮ್ಮನ ಹಿಡ್ದು ಕಷ್ಟ ಬತ್ತದ ಜೀವನದ ಎತ್ತನಾರ ಆರೋಗ್ಯ ಆರು ನಿಸ್ವರ ಆರ್ನ ಪುದಾಡಿ ಇನ್ನು ಒಂಜಿಲೆಜ್ಜಿ ಆರೋಗ್ಯ ಆರು ಎನ್ನ ಒಟ್ಟಿಗೆನೆ ಆರು ಉಳ್ಳಾಯನ ಯಾರು ಪ್ರತಿ ಕಾರ್ಯಕ್ರಮ ಆರನ್ನ ಆರ್ನ ಪುದಾಡಿ ಇನಿಕ್ಕಲ ಭೂಮಿ ಆರು ₹1 ಇಚ್ಚಿ ಆರು ನಿಸ್ವರವಾದ ಇತರ ವ್ಯಕ್ತಿ ಯಾರು ಅಪ್ಪ ಅಂಚಿನ ವ್ಯಕ್ತಿಗೆ ಯಾನಿ ನೀ ಮೊದಲ ಮಂತೊಂದುಳ್ಳೆಂದು ಪಂಡ ಅವ ಮಲ್ಲ ಸಮಸ್ಯೆ ತೋಜು ನೆಂಕೆ ಅಪ್ಪ ಐದು ಅದೇ ಪಂಡ ಎಂಕ್ ನಿಕ್ಕೊಂಜಿ ವ್ಯವಸ್ಥೆ ಆವಡು ಒಂಜಿ ಚುಕ್ಕೆ ಅಮ್ಮನ ಬೋಡತ್ತ ಅಪ್ಪ ಅಂದ್ರೆ ಅವು ಅಪ್ಪ ನಿಕ್ಕ ನಿನ್ನ ಸಮಸ್ಯೆನೆ ನೇಕ ಸಂಸ್ಥೆಯನ್ನು ಮುಗಿತು ಕೊರಪಾನ ಅಂಚೊಂಜಿ ಬೂಲಿಯ ಬಾಡಿಯಾರು ಬೂಲಿ ಇಂಚನೇ ತಿಕ್ಕನು ಪರಿಹಾರ ತಿಕ್ಕನು ಇಂಕ ಪರಿಹಾರ ತಿಕ್ಕನು ಅಂಡ ಉತ್ತರ ಗೊತ್ತಾನು ಅಂಡ ನಾನದ ತೀರ್ಥ ನೇಮಾಗಿ ಆರು ಬೂಲಿ ಹೊತ್ತಾರೆ ಆರು ಬರಡು ಅಂಡ ಬರ್ಪೇರು ಅಂಡ ಬೂಲಿಯ ಕೊರಿಯರು ಬೂಲಿಯ ಕೊಂಡದು ಅರೆ ಪಾಡಿ ಪುಕ್ಕದ ನೇಮ ಎತ್ತೊಂದು ಬರ್ತದೆ ಇನಿಕ್ಕಲ ಚಾಕರಿ ಮಾಡ್ಪೇರು ಇತ್ತಾರ ಇತ್ತ ಮಾಡ್ಪೇರು ಅದಾಂಡ ಆರನೇ ಉಂತಾದ ಎನ್ನೊಂಜಿ ಉದ್ದೋದುಂಡು ಏಪ ಬಿಟ್ಟಾರು ಉಳ್ಳೇರ ಭೂಮಿಡಿ ಆಡೆ ಬಿಟ್ಟಾರು ಒಂಜಿ ನೇಮಗಾಲ ಬರೋಡು ಬರೋಡಿಂದೇ ಬರ್ಪೇರ ಇತ್ತ ಮೊರ ಕರಿನ ನೇಮಗಳ ಆರು ಬರ್ತದೆ ಕೂಟೆಲ್ದ ರಡ್ಡು ನೇಮಗಳ ಮೈ ಮೇಗಲ ಆರು ಬರ್ತಾರೆ ಮೂಜಿ ಕಡೆ ಹಾಕೊಂಡು ಅವು ಕೂಟೆಲ್ಲ ರಡ್ಡು ಮೈಮೆ ಬಾಡೂರು ಚಾವಡಿಡು ಒಂಜಿ ಮೈಮೆ ಮೂಜಿ ಮೈಮೆ ಬುಕ್ಕ ಎಂಕ್ಲೆ ವಿಟ್ಲಾಳ ತಿಕ್ಕದನಿತ್ತೆ ಅಂಚೆ ನಾಲ ಮೈಮೆ ಎಂಕ್ಲೆಗೆ ಕಂಬಾರದ ಅಂಚೆಗೆ ನಾಲ ಮೈಮೆ ಅಕ್ಲೆ ಅಂಚ ಪೋಂದುಲ ಅವ ಇಕ್ಕ ಮಡಿಯೋಲ ಬೇತೆ ಉಂಡು ಇಕ್ಕ ಮಡಿಯೋಲ ಎಂಕ್ಲ ಉಳ್ಳ ಅವತ್ತೆ ಎನ್ನ ಬಾವೆ ಹಾಕೊಂಡು ಆರ ಸತೀಶನ ಪುನಾರ ಎನ್ನ ಬಾವೆ ಹಾಕೊಂಡಾರ ಅಂದ ಆರನ ಒಂದು ಮಾಮನ ಮಗ್ಯವು ಸೋದರ ಮಾಮನ ಮಗ್ಯವು ಅಂಚವಲ್ಲ ಅವ ಎಂಕ್ಲಾರ ಬಾವೆ ಹಾಕೊಂಡು ಎಂಕ್ಲ ಒಟ್ಟಿಗೆ ರೀತಿ ದೈವದ ಚಕ್ರ ಮಂತೊಂದುಲ್ಲ ಅಲ್ಪ ಈ ದೈವದ ಕಲೆಕ್ಟ್ ಮಾತಾ ಸಮುದಾಯದ ದೈವ ಲೆಪ್ಪನಂಜಿನೊಂಜಿ ಕಟ್ಟು ఒక ప్రతి బ్రాహ్మణ సముదాయ సమేత ಒಂದೇ ಸತಿ ಲೆಪ್ಪನೆ ಈ ಮಡಿವಾಳ ಸಮುದಾಯದ ರಡ್ಡು ಸತಿ ಲೆಪ್ಪನೆ ಎತ್ತ ಉದ್ದೇಶದ ಅವು ಒಂಜಿ ದಾಂಡ ಸುರೂಕು ಲೆಪ್ಪುನೆ ದೈವ ಲೆಪ್ಪುನೆ ತಂತ್ರಿ ವರೆಯರು ಆಯುರ್ಕ ಬ್ರಹ್ಮ ಸಭೆನು ಆಯುರ್ಕ ಗುತ್ತು ಬಾರಿಗೆನೆ ಆಯುರ್ಕ ವಿಶ್ವಕರ್ಮ ಕೆಲವು ದಿಕ್ಕಿಗೆ ಗುತ್ತು ಬಾರಿಗೆ ದುಂಬು ವಿಶ್ವಕರ್ಮ ಲೆಪ್ಪುವೆ ಕೆಲವು ಜಾಗದ ಉಂಡು ದೇಶಾಚಾರ ಪದ್ಧತಿ ಉಂಡದು ಉಂಡು ಅಯ್ಯ ಲೆಪ್ಪುವೆ ಕೆಲವು ದಿಕ್ಕಡು ಅರಮನೆ ಇತ್ತನ ಅರಮನೆ ಲೆಪ್ಪುಡುಂಡು ಅಪ್ಪ ಕೆಲವನ ಗೌರವ ಅರಸುಗಳೇನ ಕೆಲವು ಅರಮನೆ ಪದ್ಧತಿ ಇದಲ್ಪ ಅರಮನೆ ಲೆಪ್ಪುಣೆ ತಂತ್ರಿವರ ಎತ್ತದ ಅರಮನೆ ಲೆಪ್ಪುಣೆ ಅರಮನೆ ಎತ್ತದ ಬುಕ್ಕ ಬ್ರಹ್ಮ ಸಭೆ ಲೆಪ್ಪುಣೆ ಅಂಚ ಲೆಪ್ಪುಣೆ ಕೆಲವು ಪದ್ಧತಿ ಕೆಲವು ನೇಮದಲ್ಪ ಪೂರ ಎಂಕ್ಲೇನ ರಡ್ಡು ಸಲ ಲೆಪ್ಪುಣೆ ಅಂಡ ಒಂಜಿ ಚಾಕ್ರಿ ವರ್ಗದ ಲೆಪ್ಪುಣೆ ಬುಕ್ ಒಂಜಿ ಎಂಕ್ಲ ಆಡಳಿತ ವರ್ಗ ದಾನ ಮಡಿವಾಳ ಸಮುದಾಯ ರಾಜ್ಯಲು ಇತ್ತಂಡು ಬಂಗಾರ ಅರಸ ರಾಜ್ಯ ಇತ್ತಂಡು ರಾಜಮನೆತನ ಇತ್ತಂಡು ಆ ರಾಜಮನೆತನ ಪೋದು ಅಂದ್ರೆ ದೈವದ ಚಾಕರಿಗೆ ಐತಲ ಉಂಟು ತುಂಬ ಶುದ್ಧಾಚಾರ ದೈವದ ಚಾಕರಿಗೆ ಐತಲ ರಾಜಮನ ಕೆಲವು ದಿಕ್ಕಡೆ
ರಡ್ಡು ದಿಕ್ಕುಡು ಎಪ್ಪುದೇ ಉಂಡು ಬೊಕ್ಕ ಕೆಲವು ದೈವ ಮಡಿವಾಳ ಸಮುದಾಯಕ್ಕೆ ಬತ್ತನ ಉಂಡು ದೈವನ ಈ ಧೂಮಾವತಿ ಸಂಧಿಡ್ ಬಿಕ್ಕರು ಮಡಿವಾಳ ಅಂದ ಲೆಪ್ಪೆರ ಉಂಡು ಸಂಧಿ ಧೂಮಾವತಿ ದೈವಗೆ ಬತ್ತದೇ ಉಂಡು ತುಳುನಾಡು ಧೂಮಾವತಿ ಬರ್ಪಣ ದೈವ ಬಿಕ್ಕರು ಮಡಿವಾಳ ಸಂಧಿಯೇ ಉಂಡು ಸಂಧಿದೇ ಉಂಡು ಉದಾರೆ ಅವು ಅಂದ್ರೆ ರಡ್ಡು ಸಲ ಲೆಪ್ಪೋದು ಉದಾರುಲ್ಲ ಆ ನಮ್ಮ ಮಡಿವಾಳ ಸಮುದಾಯ ಅಡ್ಡಿ ಲೆಪ್ಪೋದು ವಿಷಯ ಗೊತ್ತಿಲ್ಲ ಕೆಲವು ಜನಕ್ಕೆ ಮಾತ್ರ ಮೂಲ ಇಂಚಿಗೆ ಬಂದ ಕುಂಬ್ಳೆ ಸೀಮೆಡೆ ಪಡಿഞ്ഞാറ് ಚಾಮುಂಡಿ ಪಡ್ಡೆ ಧೂಮಾತಿ ನಮ್ಮ ಲೆಪ್ಪ ಕುಂಬ್ಳೆ ಸೀಮೆಡೆ ಪಡ್ಡೆ ಧೂಮಾತಿ ಮುಲ್ಪ ಅಂದ್ರೆ 20 ಉಳ್ಳಾಕಳು 3 ದೈವಗಳು ಬೇರ್ನಾಳ್ವ ಪಡ್ಡೆ ಧೂಮಾವತಿ ಪಿಲ್ಚಾಮುಂಡಿ ಮುಪ್ಪಂಚ 3 ದೈವಗಳು ಅಪ್ಪ 3 ದೈವಗಳು ಕುದರ್ ವಣಿರ ಮುಪ್ಪನ ಶ್ಲೋಕ ಪುಣ್ಯ ಅಡೂರು ಮದರು ಕಾವು ಕಣಿಪುರ ಅಂಬಿಲಕ ಬೆದ್ದಲಕ ಪೈಕ ಪುತ್ತಿಗೆ 20 ಉಳ್ಳಾಕಳು 3 ದೈವಗಳು ಏರಿನ ವಣಿರ ನಾಲ್ವೇರು ದೇವಿಯರು 4 ಜನ ರಡ್ಡು ಶಿವದೇವಿಯರು ರಡ್ಡು ವಿಷ್ಣು ದೇವಿಯರು ಅಡೂರುಲ ಮಧುರುಲ ಶಿವದೇವಿಯರ್ಲ ಕಣಿಪುರಲ ಒಂದು ಮುಜ್ಜಿಂಗಾವುಲ ವಿಷ್ಣು ದೇವಿಯರ್ಲ ಒಂದು ಕುಂಬ್ಳೆ ಸೀಮೆರ ಮಹತ್ವವಾಯಿನಂಚಿನ ದೈವದೇವನ ಸ್ವಂತ ನಾಡಿಂದೇ ಪನೊಲಿ ಆಗ್ತದೆ 30 ಆಚರಣ ಪದ್ಧತಿ ಬೇತ ವಾ ಸೀಮೆಡ್ಲ ಈ 4 ದೇವಸ್ಥಾನ ವಾ ಸೀಮೆಡ್ಲ ಇಜ್ಜಿ ಇಲ್ಲ ಉಟ್ಲ ಸೀಮೆ ಪೋನಲಿಜ್ಜಿ ಐಲ 10 ಮಾಗನೆ ಪೋನಾಗಿಜ್ಜಿ ಮಂಜೇಶ್ವರ ಮಾಗನಜ್ಜಿ ಒರ್ಕಾಡಿ ಮಾಗನಡಿಜ್ಜಿ ಸುಳ್ಯ ಸೀಮೆಡಿಜ್ಜಿ ಪುತ್ತೂರು ಏಲಾಡು ಸೀಮೆಡಿಜ್ಜಿ ಉಬಾರ ಸೀಮೆಡಿಜ್ಜಿ ಈತಿ ಸೀಮೆ ಪದ್ಧತಿ ಉಚ್ಚಲ ಸೀಮೆ ಉಂಟು ಈ ಉಚ್ಚಲ ಸೀಮೆನ ವಿಭಾಗಗಳು ಆಂಧ್ರ ಓಪನ್ ಒಂಜೇದು ಅಂದ್ರೆ 1000 ಸೀಮೆ ಅಂತ ಪಣಪಣೆ ಅಂದ್ರೆ 21 ಗ್ರಾಮಗೆ ಪುಸ್ತಕಗಳು ಉಳ್ಳ 21 ಗ್ರಾಮಕ್ಕೆ ಸೀಮೆ ಅಲ್ಲ 12 ಗ್ರಾಮಕ್ಕೆ ಮಾಗನೆ ಲೆಪ್ಪಣೆ ಅಪ್ಪ ಐಲ 10 ಮಾಗನಡಿ ಉಳ್ಳ ಎಂಕ್ ದೈವದ ಚಾಕ್ರ ಸೂರಪ್ಪನ್ನೇ ಕುಂಬ್ಳೆ ಸೀಮೆ ಗಡಿ ಇದೆ ತನ್ನ ಬಾಡೂರು ಕುಂಬ್ಳೆ ಸೀಮೆ 5 ನಿತ್ತಿಗೆ ಒರ್ಕಾಡಿ ಬಿಟ್ಟಾಲ ಇಂಚಿ ವಿಟ್ಲ ಪೇಂಟೆ ಬಿಟ್ಟಾಲ ಅಂಚಿ ಹೊಸಂಗಡಿ ಬಿಟ್ಟಾಲ ಹಿಂಗೆ ಮಂಜೇಶ್ವರ ಬಿಟ್ಟ ಇಂಕ ದೈವದ ಚಾಕ್ರಿ ಉಂಡು ಕುಂಬ್ಳೆ ಜಡದಾರಿನ ವಿಟ್ಲ ಆಗ್ತದೆ ಅವ್ ನಿಜವಾದ ಕುಂಬ್ಳೆ ಸೀಮೆ ಅವ ಇಟ್ಲ ತ್ಯಾನ ವಿಡಿಯೋ ಅಂತನಾಗ ಒಂಚೂರು ಗೊಂದಲ ಇತ್ತನತೆ ಹೌದಾದ ಆತನಂದ್ರೆ ಕಂಬಾರದ ಅಂಚಿಗೆ ವಿಟ್ಲ ಸೀಮೆ ಅಲ್ಲ ಕಂಬಾರದ ಇಂಚಿದ ಕುಂಬ್ಳೆ ಸೀಮೆ ಅವು ಗಡಿ ಪ್ರದೇಶದ ಆನಿ ನಿರ್ಣಯ ಮಾಡ್ಪುನಾಗ ಅರಸು ಮಾಡ್ತದಾಗ ವಿಟ್ಲಾಗಲ ನೆಕ್ಕಲ ಪೋಂಡು ಅವಿತ್ತೆ ಮುಲ್ಪ ಐಲ 10 ಮಾಗನೆಡೆ ಒಂದು ಈ ಕುಡಪದ ಊಟಾರ ಐಲ 10 ಮಾಗನೆ ಕುಡಪದ ಗಡಿ ಕರಿನೊಟ್ಟಿಗೆ ಆನೆಕಲ್ಲಿಗೆ ಎತ್ತನಾಗನೆ ವಿಟ್ಲ ಸೀಮೆಗೆ ಎತ್ತನ ಆನ ಬಾಯಾರು ಬರ್ಪುನೆ ಬಾಯಾರ ನಾಡು ಊಟತೆವಲ್ಲ ಇನ್ನು ಕುಡಪದ ಬುಕ್ಕತೆವಲ್ಲ ಇನ್ನು ಅವು ವಿಟ್ಲ ಸೀಮೆ ಬಾಯಾರಲ್ಲ ಇನ್ನು ಅವು ಗೊಂದಲಡು ದಾನಿ ಕಮೆಂಟ್ ಬಂತೇರಿ ಆಯ್ತು ಕುಂಬ್ಳೆ ಸೀಮೆ ಅಂದ್ ಬಂದಿತ್ತೇರಿ ಆರ್ಲ ಪಾತರ್ನಲ್ಲ ಕುಂಬ್ಳೆ ಸೀಮೆನೆ ಪಂತೇರು ಸಚ್ಚಿದ ಅಂದ್ರೆ ಒಳರಿ ಬಣ್ಣ ಬಂತಾರೆ ಕುಂಬ್ಳೆ ಸೀಮೆನೆ ಅಂತಾರೆ ಕೆಲವು ಜನ ಬಂದೇರು ವಿಟ್ಲ ಸೀಮೆ ಇಜ್ಜಿ ಅವು ಗಡಿ ನಿರ್ಣಯ ಮಾಡ್ಪಡಗನ ತತ್ತದ್ರೆ ಅವು ದಾಯ ಪಂಡ ನಮಕ್ ಅಂಗಡಿ ಮುಗರ ತೋಡು ದಿಕ್ಕುಣದ ಅಂಗಡಿ ಮುಗಿರ ಇಂಚಿ ಕುಂಬ್ಳೆ ಸೀಮೆ ಅಂದ್ರೆ ಪಣೊಂದುಲ್ಲೇರು ಆಣ ಈ ಚಿತ್ರಣ ತೂದು ಪನೀರಲ್ಲಿ ಅಪ್ಪಲ ಚಿತ್ರಣ ತೂದು ನಮ್ಮೊಂದು ಸ್ಕೆಚ್ ತೂದು ಇಂಚ ನಿರ್ಣಯ ಪರಲ್ಲಿ ಅಪ್ಪಗ ಆ ತೋಡ ಹಚ್ಚಿಜ್ಜಾನ್ ತೋಡು ಮಲ್ಲ ಏನಿತ್ತೆ ಒಂದ್ 40 ವರ್ಷ ರಾಜರ ಕಾಲ ತೋಡಿತ್ತು ಮಲ್ಲೆಜ್ಜಾನ್ ಮಲ್ಲ ಪುಣೆ ಬುಕ್ಕ ಈ ನೀರು ಪೋದಾನ ತೋಡು ಮಲ್ಲೆ ಅಗಲ ಅಂದು ಬರ್ತಾನೆ ಅಪ್ಪ ದುಂಬು ನಿರ್ಣಯ ಪುಣನ ಗಡಿಪಾಡು ಕಲ್ಲೊಂದು ಪುಣೆ ದುಂಬುದ ನಿರ್ಣಯ ಗಡಿಪಾಡು ಕಲ್ಲ ಇತ್ತದ ನಿರ್ಣಯ ಗಡಿಪಾಡು 10 ಕಿಲೋಮೀಟರ್ ಕಲ್ಲದೆ ಮಾಡತ್ತೆ ದುಂಬು ಗಡಿಪಾಡು ಕಲ್ಲ ಪುಣ ಗಡಿ ಪ್ರತಿ ಒಂದು ಎಂಕ್ಲನೆ ವಿಟ್ಲ ಸೀಮೆ ಸರಿ ಪೋಣ ಕುಂಬಳ ಸೀಮೆ ಮೂಲೊಂಜಿ ಕಾಡ ಮನೆ ಇಟ್ಟೆ ಪೂವಾಡಿ ಕಲ್ಲೊಂದು ಉಂಡು ಈ ಪೂಪಾಡಿ ಕಲ್ಲು ಪುಣ ಒಂಜಿ ಅರಸುದ ಗಡಿತ ಕಲ್ಲವು ಮಾಯಿಪಾಡಿ ಅರಸಂದು ತಿರ್ತುಗುಪ್ಪುಣ ಯಶೋಧರಾಜ ಕೊಡ್ಯಮ ಅರಮನೆದ ಯಶೋಧರಾಜನ ಹಾಕಿನ ಮಣ್ಣೊಂದು ಆ ಮಣ್ಣದ ಅಂದ್ರೆ ಸ್ವಲ್ಪ ಯಶೋಧರಾಜನ ವಿಷಯ ನಡ್ತಂದು ಪೋಂದಿತ್ತಾನೆ ಮುಲ್ಪದ ಗೇಣಿ ಕೊರೊಂದಿತ್ತಾನೆ ಮಾಯಿಪಾಡಿಗೆ ಹತ್ತು ಗೇಣಿಗೆ ಹೊರೊಯ್ತಾನೆ ಕೊಡ್ಯಮೆ ರಾಜರಾಜೇಶ್ವರ ದೇವಸ್ಥಾನ ಕಂಡು ಗೇಣಿ ಕೊರೊಂದಿತ್ತೇನೆ ಇತ್ತೆಲ್ಲ ಅಡಿ ಗ್ರಾನ ಪಟ್ಟೆದ ಡಾಕ್ಯುಮೆಂಟ್ ಅದ ಸ್ಕೆಚ್ ಅಡಿಟ್ ಯಶೋಧರಾಜನಿಂದೇ ಬರೆದು ನಮ್ಮ ಬರ್ಕೊಂಡು ಕೊಡ್ಡೆ ಅವು ಕುಮಾರ ಒಂದು ಯಜಮಾನ ಪಾಟೆಗೆ ಮೆಕ್ಕಲಿಗ ಮಾಯ್ಪಾಡಿದ ಅಕ್ಲೆಗಳ ಬೊಕ್ಕ ಆಮ ಮೆಗ್ದಿ ಅನ್ನು ಕೊಡ್ಯಾಮ
ಅರಮನೆಕ್ಲಿಗೆ ಬೇತೆ ಬೇತನೆ ಕೊಡ್ತಾರೆ ಅಪ್ಪಗಡೆ ಅಪ್ಪಗಡೆ ಬೇತೆ ಬೇತೆ ನಡ್ಸೊಂದಿತ್ತಾನೆ ವಿಭಾಗ ಒಂದಿತ್ತಾನೆ ಎಂಕ್ಲಿಗೆ ಗ್ರಾಮ ಪೆಡಲ ಉದನೇಶ್ವರ ದೇವಸ್ಥಾನ ಅಲ್ಪ ಪಟ್ಟಾಜಿನುಂಡು ಯುವರಾಜರ್ನಕ್ಲೆ ಮಾಯಿಪಾಡಿದ ಯುವರಾಜರ್ನಕ್ಲೆ ಪಟ್ಟಾಜಿ ಅಲ್ಪ ಅರಮನೆ ಉಂಡು ಅವೇ ರೀತಿ ಪೆಡಲ ದೇವಸ್ಥಾನ ಈಪೆಗೆ ಅವಳ ಅರಮನೆ ಇತ್ತಾನೆ ತನ್ನ ಒಬ್ಬರ ಪೋತಂಡೆ ಅದೇನಾದ್ರು ಪೋತಂಡೆ ಆಂಡ ಅಲ್ಪ ಅರಮನೆ ಇತ್ತಾನೆ ಬಲ್ಲಾಕ್ಲೆ ನಾವೇ ಅಲ್ಪ ಅರಮನೆ ಉಂಡು ದೇವರವರು ಬರೋದು ಇತ್ತು ಇಟ್ಟಿಜ್ಜಿ ತೋರಂತ ಇರೋದು ತೋಡ್ದ ಆಮೇಲೆ പോകുന്നുണ്ട് ವ್ಯವಸ್ಥೆ ಮಾಂತ ದಿಕ್ಕಿರ್ಲು ಉಂಡು ನಮ್ಮ ಚಿತ್ರಣ ತೂದು ಪನಿಯರಲ್ಲಿ ಎಂಕ್ಲನ ಆ ಸೀಮೆ ಈ ಸೀಮೆ ಏರೆಲ್ಲ ಪನಿಯರ್ ಆಗ್ತದೆ ಗಡಿಪಾಡಿ ಕಲ್ಲು ಓಲು ಉಂಡು ಅವು ಅಕ್ಲೆ ಸೀಮೆ ಕೆಲವರಿದ್ದ ರಾಜ್ಯದ ಗಡಿದ ಅಂಚ ಪನ್ಪಿರುದು ಕೇರಳ ನನ್ನಾಗ ಕುಂಬ್ಳೆ ಸೀಮೆ ಅವು ಸಮಸ್ಯೆದೇ ಉಂಡು ಇತ್ತೆಲ್ಲ ಸಮಸ್ಯೆದೇ ಉಂಡು ಅವು ಜಟದಾರಿನ ಅಂಚಿನ ಜಟದಾರಿ ನಾವು ಅಲ್ಪ ಬರ್ರ ಕಾರಣ ಅವೇ ವಾ ಸೀಮೆಗೆ ದಯಪಂಡ ವಿಟ್ಲದ ಅರಮನೆ ಮುಲ್ಕ ಅರಮನೆ ಇತ್ತಂದು ಬಾಡೂರು ಕೋಟೆಯಲ್ಲಿ ಅರಮನೆ ಇತ್ತಂದು ಅವೇ ಅಲ್ಪದ ಅರಮನೆದ ಕ್ರೀಡೆ ಬಂದಾಗ ಆ ಇತ್ತದ ಜನಕ್ಕಳು ಮಾಡ್ಪುಣೆ ಅವು ವಿಟ್ಲ ಸೀಮೆಗೆ ಬರ್ತಾನೆ ಅಂಚೆಂಕ್ಲಿಗೆ ಅಲ್ಪ ವಿಟ್ಲಗೆ ಬರ್ಪುಣೆ ಚಾಕರಿ ಬರ್ಪುಣೆ ಅನ್ಪೇರು ಅವತ್ತಿ ಈ ಅರಮನೆ ಸಂಬಂಧಗಳು ದುಂಬೆ ಪುಣದ ಸಂಬಂಧ ಐತೆ ಅರಸನಕ್ಲೆ ಸಂಬಂಧ ಓಲಿ ಹುಟ್ಟು ಏರೆಗಳ ಹೊತ್ತಿಚ್ಚು ಒಲ್ಪದಕ್ಲೆ ಏರೆ ಸಂಬಂಧ ಅಂದೇ ಗೊತ್ತಿಚ್ಚು ನಾವು ಅಕ್ಲಕ್ಲೆ ಪೌಂಡ್ ಹೊತ್ತಂದ್ರೆ ನಮ್ಮ ಪಣಿಯರ ಆಪುಜಿ ಒಂತೆ ಗೊಂದಲಗೆ ಅವೇನ ಆ ಚಿತ್ರೀಕರಣ ತೂಯ ತೂನಗ ಆರಂಚ ಪಣ್ಣನೆ ಅದಕ್ಕೆ ಕಮೆಂಟ್ ತಿತ್ತು ಓದಿನೆಲ್ಲ ತೂಯನ ಅವು ಸರಿ ನಮ್ಮ ಅರ್ಥ ಮಾಡ್ತ ನೋಡು ಒಂದು ನೀರು ಪೋಪನ ಗಾಡಿನ ಇತ್ತದ ಕಾನೂನ್ದ ಗಾಡಿನ ಅತ್ತ ನಮ್ಮ ಗಾಡಿನ ಆಣಿತ್ತನೆ ಆನಿನ ಅಂಚ ತೂಣಂಡ ನಮ್ಮ ಭಾರತ ದೇಶ ಓಡಿಟ್ಟುಂಡು ಪಾಕಿಸ್ತಾನ ನಮ್ಮ ಅವತ್ತ ಹತ್ತದ ನೀರು ಇರುವ ಬಾಂಗ್ಲಾ ನಮ್ಮ ಅವತ್ತ ನೇಪಾಳ ನಮ್ಮ ಅವತ್ತ ಓ ಅತ್ತ ಅಂದನೆ ಇನಿಕ್ಲ ವೈಷ್ಣೋದೇವಿ ಉಪ್ಪನೋಳು ಪಾಕಿಸ್ತಾನ ಅವ ದೇವರ ಉಳತ್ತ ಅವ ಇಜ್ಜಿ ನಮ್ಮ ಒಂದು ಹತ್ತದ ಪಣಿಯರ್ನೇ ಅವ ಜನಕ್ಕೆ ವೈತ ಬಗ್ಗೆ ಒಂಚೂರು ಆಲೋಚನೆ ಮಂತದ್ದು ಒಂಚೂರು ಅಧ್ಯಯನ ಮಾಡ್ಕೊಡು ಪನ್ಪುಣ ಕಾಲಿಕೆಯನ್ನ ತೆರಿಪುಣ ವತ್ತ ಈಗ ಐರತನ ನಮ್ಮ ದೇವತಾ ಕಾರ್ಯಗಳು ಅಧ್ಯಯನ ಪ್ರಧಾನ ಯಾನು ಇಂಚಿನ ಮಂತೊಂದುಲ್ಲೇನ ಎನ್ನ ಹಿರಿಯಕ್ಲು ಇಂಚಿನ ಮಂತೇರ ಆ ಸಂಧಿ ಎಂಚ ಬತ್ತನ ಸಂಧಿ ತತ್ತನ ನಾನು ಇತ್ತದ ಸಂಧಿ ಎಂಚ ಹೊತ್ತೊಂಡೆ ವ್ಯವಸ್ಥೆ ಇದು ಸಂಧಿ ಇತ್ತದ ದುಂಬದ ಮೂಲ ಸಂಧಿಗಳೇ ಎತ್ತಿತ್ತಪ್ಪಣೆ ಏನು ಮಾಂತ ನೇಮಡ್ಲ ಪಣೊಂದುಲ್ಲ ಮೂಲ ಸಂಧಿಯೇ ಎತ್ತು ಮಣ್ಪಣೆ ಎಂಕ್ಲೇ ಬೇಜಾರಾಪಣ ದಯಪಂಡ ಎಂಕ್ಲಿಗೆ ಹಿರಿಯಕ್ಲು ಪಣದು ಕೊಡ್ತಾನೆ ಒಂಜಿ ನೇಮ ಅನಾಗ ನೇಮದ ಸಮಯಡ್ ದೈವಕ್ಕೇನುನಾಗ ಇಂಕ್ಲ ಮೂಲ ಸಾಮಾನ್ ರೆಡಿ ಆಪೋಡು ಕೊರೋಡ ಇಂಕ್ಲನೆ ಕೊರೋಡು ಅತ್ತನ ಪಟ್ಟದಾದ ಪತ್ತು ಇತ್ತನ ಬಂಟ್ರ ವಿಭಾಗದ ಪಟ್ಟದಾದ ಪತ್ತು ಇತ್ತನ ಅಕ್ಲು ಕೊರೋಡು ಅಕ್ಲಿಗೆ ಎಂಕ್ಲ ಕೊರೋಡು ಬಲೆ ಪಾಡ್ದುಲ್ಲ ಇರೋದನ್ನ ಆರಿಗೆ ಎಂಕ್ಲ ಕೊರೋಡು ಚಾಕರಿದಕ್ಲ ಇಂಕ್ಲ ಅದೇ ಇಂಕ್ಲಾರೆ ಕೊರ್ದು ಆರು ಕೊರಡು ಕಾಮ ಈ ಸಂಧಿ ತತ್ತದ ಹೋದನಾಗ ಆರೆ ಕೊರಿಯರ್ಲ ತಿಂಕ್ಲ ಕೊರಿಯರ್ಲ ಸ್ವಲ್ಪ ನೇಮ ಕಟ್ಟಿನ ಜನ ವ್ಯಕ್ತಿ ಐನ್ ಗಡಿ ಬಿಡಿ ಅಂತ ಬೇರೆ ಅವ ಇಂಕ್ಲೆ ಗೊಂದಲ ಆಪ ನೋಡ್ಪ ಇಂಚಿನ ತಪ್ಪಾಪನಕ್ಲ ಸೈಡ್ ದಾಯಪನ ವ್ಯವಸ್ಥೆಗೆ ದೇಶಾಚಾರ ಪದ್ಧತಿ ಸಂಧಿ ಮಾಡ್ತಾರೆ ಸಂಧಿ ಅಂಚ ಪಣಿ ನಮ್ಮ ಇವ್ಯಕ್ಲು ಆ ಸಂಧಿ ಪಂತೇರಿ ಆ ಸಂಧಿನೇ ಪೋ ಬೊಕ ಸಂಧಿ ಪುನಃ ಮಸ್ತಕಡ ಪುಸ್ತಕ ಬಾಯಿಗೆ ಬರ್ತಾನ ಈ ಒಂಟೆ ಏನವು ಇತ್ತೆ ಆತ ಓಪನದ ಬರ ಕಾರಣದಾನ ಒಂದು ರಡ್ಡು ದಿಕ್ಕರ ನೇಮದ ಇಂಕಂಚನೆ ಸಮಸ್ಯೆ ಆತನ ಸಮಸ್ಯೆಲ್ಲ ಆಗ್ತದೆ ಏನ ಕೊರ್ಪುನ ವಸ್ತು ವ್ಯತ್ಯಾಸ ಅಪ್ಪ ಆ ದೈವ ಏನನ್ನು ಜೋರು ಅಂತಾನೆ ದೈವನೇ ಏನ್ ಮಾಡ್ತೀವಿ ದೈವ ಜೋರು ಮಾಡ್ಪಂಡೆ ದೈವ ಕಟ್ನ ವ್ಯಕ್ತಿ ಹೆಂಗ ಜೋರು ಅಂತಾನೆ ಪತ್ತೆ ಅಂತ ನಡುಟ್ಟೆ ಹೆಂಗ ಬೇಜಾರು ಹಚ್ಚಿ ದಾಯ ಬೇಜಾರು ನಮ್ಮ ಎಂಕು ಗೊತ್ತುಂಡು ಯಾನ ಇನ್ನು ವಾಸ ಮೇಲೆ ಕೊರ್ಪಣೆ ಅಂತ ಎನ್ನೀರು ರೇಖೆ ಮಾಡುದು ಕೊಡ್ತೇವೆ ಆ ಜನ ತಪ್ಪು ಅಂತ ಯಾನ್ ಜನ ಅತ್ತ ಯಾನಂಚ ಏನು ಕೊರಿಯ ಸಂದರ್ಭ ಕೊಡ್ತ ಅಂಚ ತಿಂಚನ್ ಮತ್ತೆ ಅಂತ ನಡುಟ್ಟು ಬಂಡೇರು ಆ ತೆರೀಜಿ ನೇಮ ಪೂರ ಮುಗಿದಾನರಕ ಬಂಡಾರ ಉಳ ದಿಯೋಡನೇ ಎಂಜಿ ಪ್ರಾರ್ಥನಾ ಅಂತ ಎಂಕಿ ಹಿರಿಯಾಗ್ಲ ಪಂಡುವರ್ನ ಪ್ರಕಾರ ಏನ ಮಂತದ ದೈವ ಆಯ್ತು ತಪ್ಪಿತ್ತು ನನ್ನ ಕ್ಷಮೆ ಕೋರು ತಪ್ಪು ಇಜ್ಜ ಅಂತ ಪತ್ತಿ ಅಂತನಾದ್ರು ಏನೇನು ಕುಗ್ಗಾವಣ ಚಿಂತನೆ ಇತ್ತ ಹಾಗೆ ಶಿಕ್ಷಕರು ನಾನೊಪ್ಪ ಸಂಚ ಪನಿಯರ ಹೇಳಿ ನಾಪಂಡ ನಮ್ಮ ಬರ್ಪಣೆ ಪುಸ್ತಕ ಬರೆಯತ್ತ ಮಸ್ತಕ ಎಂಕ್ಲ ಪ್ರತಿ ನೇಮಗ ಪೋಣಗ ಏನ್ ದುಮ್ಮನೆ ರಾತ್ರಿ ಜೊತೆ ಆಲೋಚನೆ ಅನಪ್ಪ
ಆಮೇಲೆ ಕಾಲಾಡಿ ಇಂಚಿನಾದ ಕೊಡ್ತಂಡು ದಾಯಪಂಡ ನೇಮ ಸುಮಾರು ದಿಕ್ಕಡು ಹೋಪ ಆ ಇತ್ತು ಮುಲ್ಪೈತ್ರ ನೇಮ ಅಲ್ಪ ಇಪ್ಪಣೆ ವ್ಯತ್ಯಾಸ ಆಪಣು ಅವು ಇಂತ ಬಾರಿ ಸಮಸ್ಯೆ ಆಪಣು ಅಪ್ಪ ಇದಕ್ಕೆ ಆ ರೀತಿ ಹೋಪಣಕ್ಕೆ ನೆನಪು ಅಂತದ್ದು ಮಂತನೆ ಅವೇ ಗೋಚಾರಣಿಗಳ ಹೋಪಣೆ ಆಡೆಗೆ పోదు సుమారు అదనగా పండే బేజారాండు పండు పోదు ఆ వ్యక్తి నేను గురికాడల విಷಯ పంಡ ಅವ ಅಂಚತ್ತು ಕೊಡ ಇಂಚ ಕೊಡ ಏನೇ ಅಪ್ಪ ಇಂಚ ಕೊಡ್ತೀರ ಅಪ್ಪ ಪತ್ತೆನಾದ್ರು ಏನ ಪಂಡರು ಅವನಿಗೆ ಬೇಜಾರಜ್ಜಿ ದಯ ಪಂಡ ಕಟ್ಟಿನ ವ್ಯಕ್ತಿ ಮಲ್ಲೆ ಆವಿಡನ ಆ ಜನಕ್ಕೆ ಒಪ್ಪಣ ಯಾನು ದೈವದ ಇದ್ರ ಮಲ್ಲೆ ಆರತ್ತು ಹಿಂಗೆ ಮಲ್ಲೆ ಆವಿಡನ ಆಸೆಲ್ಲ ಇಜ್ಜಿ ಕಟ್ಟಿನ ವ್ಯಕ್ತಿ ಮಲ್ಲೆ ಆವಿಡು ತೊಂದರೆ ಇಜ್ಜಿ ಅಂಡ್ ಅವು ನಾನದೇ ಕಾಲ ಇರ್ಪನುಡು ಅಂಡ ಅವ ವ್ಯಕ್ತಿ ಯಜಮಾನ್ರ ಪಂಡ ಯಜಮಾನ್ರ ಅರಲಿತ್ತೇವೆ ಕಟ್ಟೊಂಡು ವ್ಯಕ್ತಿ ಅವ ಇಂಚದ ಕೇಂದ್ರಿ ಅವ ಎಂಚಕ್ಕೆ ಅನ್ನೋದು ಕೇಂದ್ರಿ ಅತ್ತ ಅವ ಅಂಚದು ಎಂಚ ಪಣ್ಣು ಅಂಡೇರಾರು ಜೋಳ ಅಂತದ್ದು ಅತ್ತ ಅವು ತತ್ತುಂಡು ಅನ್ನೇರು ಅಂಡೇರು ಅಪ್ಪ ತತ್ತನೇ ದೈವ ತತ್ತಿ ತತ್ತನೇ ವಿಷ ಕರ್ಮಿ ತಪ್ಪಂದು ಅಪ್ಪ ಏನುಂಡು ಸತ್ಯ ಉಂಡು ಸತ್ಯದೆ ಯಾನ ಸತ್ಯನೇ ನಡಪಣೆ ಅಪ್ಪ ಎಂಕಿ ಏತಿ ಕಿರಿಕಿರಿ ಪಂಡ್ಲ ಯಾನ ಮನಸ್ಸಿಗೆ ದೆತ್ತೊಂಡು ಯಾನ ಅಲ್ಪನೆ ಬಿಡ್ದು ಅರ್ಪ ದಂಡ ಎನ್ನ ಅಜ್ಜೇರು ಪಪ್ಪ ಅಮ್ಮನ ಪಪ್ಪ ಒಂಜಿ ಪಾತ್ರ ಬಂದದ್ದು ಉಳ್ಳಾಲ್ತಿ ಚಾ ಬಡದಿ ಚಾಕ್ರಿ ಮಾಡ್ಪಣ ದೀಟಿಗೆ ಪತ್ತನ ಎಣ್ಣೆ ಅರಿಪುಣು ದೀಟಿಗೆ ಆಯ್ಕೆ ಕುಂಟು ಪಾತ ನೋಡು ಕುಂಟು ಎಣ್ಣೆನ ಮೇಲು ಗುಜ್ಜರಲ್ಲಿ ತಾರದನ್ನೇ ಪುಣೆ ಮೇಲು ಗುಜ್ಜಿನ ದೋಷ ಅವು ದೀಟಿಗೆ ಮೈಪುಣು అయిన మేలు భుజన దోష అవి కుంటుండ కుంటుడు వచ్చి కుంటు అల్పనది ಇಲ್ಲ కుంటు ಇಲ್ಲ కుంటు వచ్చి ಅವಳ ದೋಷಾನಿ ದೋಷಾನಿ ದೈವದ ವಸ್ತು ದೇವರಿಗೆ ನಿನ್ನ ಕೈಗೆ ದಾದ ಕೊಡ್ತೇರು ఆయన కొండ ఉంది ఎన్న మామడం అంతేరు ఎన్న సోదర మామడం అంతేరు ఆగి ನಿಕ್ಕದಲ್ಲ ಅರಿಯ ಬಚ್ಚರ ಬಜೆವಲ್ಲ ಕೊಡ್ತಾರೆ ఆయన ಮಾತ್ರ ಕೊಂಡ ಅವು ನಿನ್ನವು ಅವಳು ಎನ್ನ ನಿನ್ನವತ್ತು ಅಲ್ಪ ದೇವ್ರಿ ಅವು ಚಂಡೆ ಅಲ್ಪ ಕುಂಟು వచ్చిಲ್ಲ ಅವಳದಿಲ್ಲ ಅವ ಇತ್ತವು ಹಾಗೆ ದಾಳೋಗ ತೀರ ಹೆಜ್ಜೆ ಅವು ಆಡೇ ಸೇರ್ನವು ಅವು ಚಂಡೆ ಕುಂಟುಲ ಐಕ್ಯ ಸೇರ್ನವು ಅಂಗನಡೆ ಸೇರ್ನವು ಈ ಭವನಗಳ ಕಾರ್ದಿಕ್ಕದ ಪೋಲ ಬಣ್ಣಗಳ ಕಾರ್ದಿಕ್ಕದ ಬಲ್ಲ ಒಂಜಿ ಕಜವಲ್ಲ ಅಲ್ಪದ ಇಲ್ಲದೆ ಅಳಗ ಬರ್ರಬಲ್ಲಿ ಅದು ದೋಷ ಯಾನ್ ಇನಿಕ್ಕ ಪಾಲಿಸಾದುಲ್ಲ എനിക്കുള്ള പാലിസാടേ ഉള്ള ಸಮಾಜ ಏನಾದ್ರು ದೂರದ ವಿಷಯ ಉಂಡು ಅಂಡ್ ಆ ಒಂಜಿ ವಿಚಿತ್ರమైన ವ್ಯಕ್ತಿ ಆ ಏರ ಪನ್ನಲ ಕೇನು ಜೇನು ಎಂಗೆ ಕೇನಾಗದು ಎಂಕ ಬೋಧನೆ ಮಾತ್ರ ಗೊತ್ತಲ್ಲ ಎಂಕ ಎನ್ನ ಹಿರಿಯಕ್ಲ ಪನ್ನ ಬೋಧನೆ ಮಾತ್ರ ಎಂಕ ಗೊತ್ತಲ್ಲ ಯಾನ ಎಂಚಿನ ಎಂಕ ಗೊತ್ತಲ್ಲ ಯಾನ ಎಂಚಿನ ಮನ್ಪೂರ್ದು ಎಂಕ ಗೊತ್ತು ಯಾನ ಇನ್ನು ಮಂತೊಂದು ಅದು ಎನ್ನ ವ್ಯಕ್ತಿ ಅದು ಏನ ಬೆಲಿ ಮಲ್ಲ ಒಂಜಿ ಅಂದನೆ ಆಡಂಬರ ರೀತಿ ಏರಂಕ ಇಷ್ಟ ಇಚ್ಚಿ ഞാൻ ആഡംബര വ്യക്തിയിലത്ത സാമാന്യ വ്യക്തി അത് എനിക്ക് മാത്രം നടുട്ട് പോടുന്നുള്ള എനിക്ക് ഇന്ന് ദൈവದ ಚಾಕರಿ ಆ ಮನಸ್ಸರಿತ್ರ ಚಾಕರಿ ಆ ಒಂಜಿ ಕಾಲಡ್ ದೈವದೇವರ ನಮ್ಮಂದನಂಚಿನ ವ್ಯಕ್ತಿ ನಂಬುದು ಮನಪುಣ ಚಾಕರಿಗೆ ಸತ್ಯದೇ ಓಡುന്നുണ്ട് ಅವೇ ಪೊಪ್ಪುಡು ಎನ್ನ ಪೊಪ್ಪ ತೀರ್ಂಡಲ್ಲ ತೀರ್ದೇರು ಆಂಡ ಆರ ಆಶೀರ್ವಾದ ನೇಪಾಳ ತೊಡವೆ ಆಂಡ ಆ ಪತ್ತನಾಗ ಆರು ಮುಲ್ಪ ಈತ್ ಅಪ್ಪನ ಕಾರ್ಯಕ್ರಮ ಆಪಣು ಮಾತ್ರ 3 ವರ್ಷದ ಮೂಜಿ 4 ಕಾರ್ಯಕ್ರಮ ಆಪಣು ಆರು ಮಾತ್ರ ನೊಟ್ಟಿಗೆ ಸೇರಿಯರಿಚ್ಚಿ ಆರನಾತೆ ಬೇಲ ಆಪಣು ಪತ್ತೊಂದು ಮಾತ್ರ ಅಂತಾರೆ ಮೀದು ಬತ್ತದ ಆರೋಜಿ ಪಾತ್ರ ಅಂತಾರೆ ಅಪ್ಪೆ ಮಾತ್ರ ಎಲ್ಲ ಎಡ್ಡ ಆಪಲ ಅತೇ ಪಣಪಣೆ ಆರು ಇನಿಕ್ಕೆಲ್ಲ ಬೆತ್ತ ದಾಳ ಪಂಡದಿಚ್ಚಾರು ಅಪ್ಪೆ ಮಾತ್ರ ಎಲ್ಲ ಎಡ್ಡ ಆಪಲ ಆತೊಂಡದ ಆರು ಬೇರು ಒಂದು ಪ್ರಸಾದ ಒಡ್ನ ಕ್ರಮ ದಾಲಜ್ಜು ದಾಲ್ ಅಂದ್ರೆ ದಾಲ ಆ ಪಾತ್ರ ಬುಕ್ಕಾರ ಪನ್ನ ಆ ವಿಷಯ ಅಲ್ಲ ಬುಕ್ಕಾರ ಪ್ರತಿ ಸಲ ಪರೊಂದಿತ್ತೇರು ಪರ್ಪಣ ವಿಪರೀತ ಪರೊಂದಿತ್ತೇರು ನಾವು ಡ್ರೈವರ್ ಕೆಲಸ ವಿಪರೀತ ಪರೊಯ್ತಾರೆ ಆರಾರು ಪಣ ಹೋಯ್ತಾರೆ ಪಟ್ಟಣನ ಜೀವ ಪೋಡುದು ಮನ ಹೋಯ್ತಾರೆ ಎಲ್ಲ ಕಷ್ಟಗಳನ್ನು ಪಟ್ಟಣ ಜೀವ ಪ್ರತಿ ಪುನಃ ಪೇರಿಂಚಲೆ ಪ್ರಮಾಣ ಹೋಯ್ತಾರೆ ಅಂದ್ರೆ ಬೇರೆ ಅವೇ ರೀತಿ ಕೊಡುತ್ತೇವೆ ಒಂಜಿ ಚೂರು ಕಷ್ಟ ಬರಂದೆ ಆರ ಪಂತೆಲ್ಲ ಇಲ್ಲಲೆ ಜೀವ ಪೋಡುದು ಇಲ್ಲಲೇ ಹೋಗ್ತಾನೆ ಆ ನಿಷ್ಠ ಪ್ರಕಾರ ಹೇಳ್ತಾನೆ ಆರ್ನ ಮಗ್ಗೇದು ಉಂಟೋಡು ಇಂಕ ಅಭಿಮಾನನೇ ಇಂಕ ಅವು ವ್ಯಾಪಾರ ಅನ್ಪಾಯನೆ ಆರ್ ನಮ್ಮ ಮಗ್ಗೇದು ಇಂಕ ಅಭಿಮಾನ ದಯ ಪಂಡ ಆರು ಪಣ್ಣ ಪಾತ್ರ ತತ್ತಿಚೇರು ಆರುಗಾಡು ಊಳಕ್ಕೆ ಎಂತಿಚೇರು ಆರು ಬೈಕದ ಲಂಚನ ಬೇರೆ ಕೊಡ್ತಿಲ್ಲ ಲಂಚನ
ಆ ವಿಷಯ ಇಂಕ ಧೈರ್ಯ ಉಂಡು ಆರ್ಯದ ದಾಳ ದೋಷ ಕಾರ್ಯಗಳು ದಾಳ ಹೆಚ್ಚಿ ಆ ರೀತಿ ಯಾರು ಪೋತೇರು ಆ ರೀತಿ ಎಂಕಲಂಚನೆ ಆಸೆ ಉಳ್ಳ ಏನ ಎನ್ನ ಜೀವ ಮಾಡಿ ಯಾನು ಏತಿ ಜನಕ್ಕೆ ಎನ್ನೆರ್ದಾದ ಕಷ್ಟ ಆಪುಲ್ಲ ಸೈಸ ನೋಡಾಕಲ್ಲ ದಾಯಪಣ್ಣ ಯಾನು ಎಂಕೋಡು ಹೋಳಕ್ಕೆ ಏನದು ಒಂಜಿ ನೇಮದಲ್ಪ ತತ್ತನಿದೆ ಪಣಪ ಓ ತತ್ತಂದು ದಾಯಪಣ್ಣ ಮುಲ್ಪನೆ ಏನೋ ಪಣಪ ಎಂಕ ಕೆಲವು ಸಂಧಿಗಳು ಗೊತ್ತುಂಡು ಕೆಲವು ಸಂಧಿನ ಬಾಯ್ಪಾಠ ಕೆಲವಂತ ಅಪ್ಪ ಮುಲ್ಪಂಜಿ ಕರೆ 3 ವರ್ಷದ 4 ವರ್ಷದ ಮೊದಲು ಗುಳಿಗನ ಕೋಲ ಪ್ರತಿ ವರ್ಷ ಗುಳಿಗನ ಕೋಲ ಆಪಣ ಕೋಲ ಅದನಕ್ಕೆ ಸಂಧಿ ತತ್ರ ಉಂಟು ಮಾರ್ನ ಮುಲ್ಪಾಣ ಮಾರ್ನ ಗುಳಿಗೆ ಉಳ್ಳಾಯನೆ ಮಾರ್ನ ಗುಳಿಗೆ ಸಂಧಿ ಅಲ್ಪ ಕೊರಗ ತನಿಯನ ಸಂಧಿ ಆಯ್ತು ಉಂಟು ಒಂಜಿ ಬದಲಾಂಡು ಯಾನು ಡೋಲು ಬಿಟ್ಟು ನಾಡು ಪಂಡೆ ಸಂಧಿ ತತ್ರ ಉಂಟು ಜಾಗ್ರತ ಅಂತ ಒಳ್ಳೆ ಅಪ್ಪ ದೈವಲೆತ್ತು ಅಂಚಿ ಪಾಯರ ಉಂಟು ಬೆತ್ತು പോതനം ಬೆರಪಕ್ಕ പോയര് ದೈವ ಮಾಪುಗಳು ಸಂಧಿ ವ್ಯತ್ಯಾಸ ಅದನ್ನು ಬಂದೆ ಆತೆ ಬಂದೆ ದೈವ ಮಕ್ಕಳ ಬತ್ತದ ಸಂದರ್ಭ ಮೂಲ ಅಡ್ಡ ಬೋರ್ನು ಪೂಲ ಮಂತನೆ ಕಟ್ಟನ ವಿಷಕರ್ಮಿ ಅಡ್ಡ ಬೋರ್ನು ಪೂರ ಮಂತನೆ ಬೀರಿಯರ ಕಟ್ಟೆಗೆ പോയാറുണ്ട് ಉಲ್ಪ ಕಟ್ಟೆಗೆ ಹೋದ ಬೀರಿ ഉണ്ട് ಬೀರಿದು ಇಂಚಿ ಬರಿಯರಾಪು ಆ ವ್ಯಕ್ತಿಗೆ ಬೀರಿ ಇಂಚಿ ಬರಿಯರಾಪು ದಾದ ಮನಪುಣಿಂದ ಗೊತ್ತಾಯ್ತು ಎಂಕ್ಲೆ ಪಿರಲೆತ್ತೇರೆ ನಾನು പോയാണ് അതാണ് പൂര ബീരിദാരಕ್ಕೆ ಎಂಕ್ಲ ಬರ್ಪಣೆ ಮಾಡ್ತಾರೆ ಎಂಕ್ಲ 3 ಜನ ಪೋಪ ಹೋದೋ ಕೋರಿ ಬಲಿ ಅಲ್ಪಣೆ ಆಪಣೆ ಪಿದಾಯಿ ಅವ ಅದಕ್ಕೆ ಎಂಕ್ಲ ಬರ್ಪಣೆ ಬರೇನ ಏನಲೆತ್ತಾರೆ ಪಿರಪಾಯ ಆ ಜನ ವ್ಯಕ್ತಿಗೆ ನಡ್ಪೇರಾಪಚ್ಚ ನಾನು ಪ್ರಾರ್ಥನೆ ಅಂತ ತತ್ತನ ಎಂಕು ಗೊತ್ತುಂಡ ಗುಳಿಗಡ ಪ್ರಾರ್ಥನೆ ಅಂತ ಈ ಮಾರ್ನ ಗುಳಿಗೆ ಅಪ್ಪಣ ಕೊಲ್ಲೂರು ಅಲ್ಪ ಗಡಿವಾರ ಅಪ್ಪಣ ಮಾರ್ನ ಗುಳಿಗೆ ಮಾರ್ನ ಗುಳಿಗೆಗೆ ಇವ್ರಿಗೆ ಹೆಂಚಿನ ಕೋರ್ಜಿಲ್ಲ ಅವು ಕೈ ಮುಗಿದು ಗೊತ್ತಿಲ್ಲ ಅವು ತತ್ವ ನಾಡ ಆ ವ್ಯಕ್ತಿ ಹತ್ತು ಮರಣನೇ ತೋಜಾನಂಚನ ಶಕ್ತಿ ಆಯನ ಮಾರಣಗಳಿಗೆ ವಿಷಯ ಇವರ ಭಕ್ತಿರ ಹೆಚ್ಚಿನ ಕೊರ್ಪುಲ್ಲ ಅದೇ ತೊಂದ್ರೆ ದಾಳಜ್ಜಿ ಕೇಪಲ್ದಂಜಿ ಪೂ ಕೊರ್ಪ ತೊಂದ್ರೆ ತತ್ತಿನ ಆಯನಾಥ ಮಾರಣ ಬೇತವಳಜ್ಜಿ ಆ ಮಾರಣಗಳು ವಿಶೇಷವು ಅಂಚ ಆದನಗ ಕಾರ್ಬೇನದೇ ಪಂಡೆ ಪ್ರಾರ್ಥನೆ ತತ್ತಿನ ಪ್ರಾರ್ಥನೆ ಅಂತ ಕಲ್ಪನೆ ಕುರ್ತಿ ನೀರು ಮೈತಾರೆ ಆಡ ತಪ್ಪು ಕಾಣಿಕೆ ಕಟ್ಟಾಯ ಕಟ್ಟತನಗ ಕಾರುವಂತ ಸರಿಯಾಂಡು ಅಲ್ಪನ ತಪ್ಪು ಕಾಣಿಕೆ ಕಟ್ಟಾಯ ಕಟ್ಟಾಯ ಮುಳುಬತ್ತು ಕಾಣಿಕಾಲು ಉಳಾಯ್ತನ ದೇ ಬೇರೆ ಕಾಣಿಕೆ ಪಡ್ದಾಂಡು ಉಕ್ಕಾಂಡು ಯಾನು ಅಲ್ಪ ಕಟ್ಟು ಜೋಂಡೆ ಕಟ್ಟಿಯರ ಕಷ್ಟ ಆಪುಂಡು ಆ ಜನ್ನೇ ಬಂಡು ಹಿಂಗೆ ಕಟ್ಟಿಯರ ಕಷ್ಟ ಆಪುಂಡು ತಾಪಂಡು ಎನ್ನವು ಕೊರಗೆ ತನಿಯನ ನತ್ತ ಮಂತೊಂದುಳ್ಳಯನ ದುಂಬು ದೈವದ ಮಂತ ಹೋಯ್ತನ ದೈವದ ಕಟ್ಟು ಹೋಯ್ತನ ಕೊರಗೆ ತನಿಯನ ಆಚಾರಗಳು ಜಾಸ್ತಿ ಆಂಡು ಆಚಾರಗಳು ಜಾಸ್ತಿ ಅನ್ನಾಗ ಶ್ಲೋಕ ಅವೇ ಬರ್ಪುಂಡು ವ್ಯತ್ಯಾಸ ಆಪುಜಿ ಅಪ್ಪ ಅವು ಸಂಧಿಗಳು ಅವೇ ಬರ್ಪುಂಡು ದಾಳ ಮನೆಯರ ಆಪುಜೇನು ಅಪ್ಪ ಅವ್ರದ್ದು ತೊಂದರೆ ದೈವ ಗೀತಾನ ನಿಕ್ಕಿತ್ತಾನ ಮಾಡ್ಯಾನ ಎಂಕ ಬೇತರ ದಾಂಡ ಎಣ್ಣ ನಿರ್ಣಯ ಎತ್ತ ಮುಲ್ಪ ಆಪುಣ ಅಂಜಂಕ ಪ್ರಶ್ನೆಗೆ ದಾನ ಅಂಡೇರಿ ವ್ಯತ್ಯಾಸ ಮಾಡ್ಪುಣ ದೈವನೇ ವ್ಯತ್ಯಾಸ ಮಾಡ್ಬೇಕು ತೋಜಾಂದು ಗುಳಿಗೆನೆ ಬಾನೋದಿಲ್ಲ ಅಪ್ಪೆಲ್ಲ ಬಾನೋದಿಲ್ಲ ವ್ಯತ್ಯಾಸ ಮಾಡ್ಬೋದು ಆನ ಅಕ್ಕಳ ವಿಭಾಗದೇ ಬಡು ಅಂಡೇರು ಬುಕ್ಕ ಆನ 60 ಅಡಿ ಕಟ್ಟೊಂದಿಲ್ಲ ದಾಳ ತೊಂದರೆ ಜನ ಕಟ್ಟೊಂದು ಪನ್ನಲಕ್ಕನೇ ಮುಳ ವ್ಯವಸ್ಥೆಗಳಾವೊಂದು ಅಪ್ಪನ ಆಶೀರ್ವಾದನೇ ಪ್ರತಿಯೊಂದಿನ ಕೆಲಸ ಎನ್ನೋ ದಾಳ ಅಂದ್ರೆ ದಾಳ ಹೆಚ್ಚು ದಾಳಾണ് ഞാൻ ഇത്ര എന്നോ ದಾಳ ಎನ್ನ ನೇರ ಸಾಧಿ ಮಾತ್ರ ತಪ್ಪುನೇ ಮಾಡ್ತಾರೆ ಕೆಲವು ಜನಕ್ಕೆ ಅವ ಆಪುಜ್ಜಿ ಆ ಒಂದು ಅಕ್ಲ ಪ್ರತಿ ಸಲ ವಿರುದ್ಧ ಮಾಡ್ಪೇರು ಆಯ ಪಣಪುಣ ಆಯನ ಪ್ರಾಯ ಪಣಪುಣ ಪ್ರಾಯನ ಅಂದೆ ಈಗ ಯಾನು ಮಾಂತೆಲ್ಲ ಪಣಪುಣ ಒಂಜೆ ಶಂಕರಾಚಾರ್ಯರಿಗೆ ಭದ್ರಕಾಳಿ ತೂತಿನ 17 ವರ್ಷೋಡು ಅಪ್ಪ 6 ಇಂಚ ಬೋಡಾಡು ಪ್ರಾಯತ್ತ ಮುಖ್ಯ ವ್ಯಕ್ತಿನ ಭಕ್ತಿ ಮುಖ್ಯ ಭಕ್ತಿರ ನಮ್ಮ ಎಂಚಿನ ಅಂತ ದೇವರ ಇದ್ದೆ ತೊಂಡ್ಬೇರು ಭಕ್ತಿ ಐಟ್ಲ ಪಣಪುಣತೆ ಗಾಯತ್ರಿ ಶ್ಲೋಕಡ ಆಡು ಭಗವದ್ಗೀತೆ ಆಡು ಭಗವದ್ಗೀತೆ ಪಂತನ ಪಂಚಪಾಂಡೆಯರ 5 ಜನ 6 ಅಕ್ಲಿನ ಸಮ್ಮಲಡಿಕಲೆ ಭೀಷ್ಮಾಚಾರ್ಯರು ಕೌರವರನಿಟ್ಟು ಸಮ್ಮಲೆಗೆ ಅರ್ಜುನೇ ಪಣಿಯರುಂಡು ಕೃಷ್ಣಡ ಸಮ್ಮಲೆಗೆ ಅನಿಂಚ ಬಿಲ್ಲುವಾನ ಬುಡುಪುಣ ಯುದ್ಧ ಅಮ್ಮನಿಂಚ ಅಪ್ಪ ಕೃಷ್ಣ ಮಂತ್ರನೆ ಒಂಜಿ ಈ ಧರ್ಮ ಸಂಸ್ಥಾನ ಗೋಡದಿ ಉಳ್ಳಾಯನೆ ನಿಕ್ಕ ವ್ಯಕ್ತಿ ಮುಖ್ಯ ಅತ್ತು ಧರ್ಮ ಮುಖ್ಯ ಧರ್ಮ ಇರ್ತಾರೆ ಬೋಡದು ಎಂಚಿನ ಮಾಡ್ಪು ದಾಳ ತೊಂದರೆ ಹೆಚ್ಚು ವ್ಯಕ್ತಿನ ಬಗ್ಗೆ ಚಿಂತೆ ಅನ್ಪೋರ್ಚಿ ಐದಾದ ಭೀಷ್ಮನ ಶಾಯ ನಡ್ಕೊಳ್ಳ ಅಲ್ಪ ಬಿಲ್ಲು ಬಾನಾಡು ಗುರು ದಾನ ಗುರುಳಂದು ದ್ರೋಣಾಚಾರ್ಯಲ್ಲ ಅಂದು ದಾನ ಮನಪುನೆ ಸತ್ಯನ ಕಾಪಾಡೋಡು ಧರ್ಮನ ಗೆಲ್ಪಾವಡು ಐಕ್ಯ ಬೋಡದನ್ನ ವ್ಯವಸ್ಥೆ ಮಂತೊಂದು ಹೋಗ್ತಾನೆ ಏನು ಭಗವದ್ಗೀತೆ ಓದುನೇ ಇರ್ದು ಏನೇನು ಪಣ್ಣೆ ಐಟ್ ಆತೆ ಬಂತಾನೆ ಐಟ್ ಆತೆ ನಮ್ಮ ಇಟ್ಟು ಓದನ ಇಪ್ಪುಣ ಆತೆ ಲಲಿತ ಸಹಸ್ರನಾಮಡ್ಲ ಉಳ್ಳಾಯ್ನ ಆತೆ ಯಾನತ್ ನಶ್ವರವಾಯನಂಚಿನ ಜಾಗೇಡಿ ಒಂಜಿ ಬೆಳಕು
ಅವು ಸತ್ಯಧರ್ಮ ಮಾತ್ರ ತೋಜುದು ಮಾತ್ರ ಪಂತನೆ ಬೇತ ದಾಲ ಪಂತಿಜಿ ಏರಿಗೆ ಬೋಂಡ ಬೋಧನೆ ಹಾಪಲಿ ಬೋಧನೆ ದೆತ್ತೋನು ನಾಯಿ ಸತ್ಯಧರ್ಮ ನಡ್ಕೋಡು ಇಜ್ಜನ್ನಾಯಿ ದೆತ್ತೋ ನೀರು ಇಜ್ಜಿಂಡೇ ಉಂಟು ಎನ್ನೆಡ್ದು ಆಪುಣ ಅಂಚನೆ ಕೆಲಸ ಏನು ಮಾಡ್ಬೋದು ಎನ್ನೆಡ್ದು ಆವಂದನ ಅಂಚೆ ಕೆಲಸ ಏನು ಮನ್ಪೇರ ಬೆಳ್ಳಿಂದೆ ಶಾಸ್ತ್ರ ಬಂದ್ಪೋಡು